ಆಮಂತ್ರಣ ಪತ್ರಿಕೆ ಬಿಡುಗಡೆದ ಲೇಸರು ನಮ್ಮ ಪೂರ ಸೇರಿದ ಮೂಲು ಸೇರಿದಂಚಿನ ಪೂರ ಸದ್ಭಕ್ತ ಬಂಧುಗಳಿಗೆ ಅಂಚಿನ ಶ್ರೀ ರಾಮದಾಸ್ ಮೇರ್ಲ ಜಯಮುಕ್ತಾರ್ ಮೇರ್ಲ ಚಾವಡಿಗೆ ಬರಡು ಗಟ್ಟಿ ಸಮಾಜದ ಪರವಾದ ಪದ್ಮನಾಭ ಗಟ್ಟಿ ಎಂಬೆಲ್ಲ ಚಾವಡಿ ಬಾಡಿ ನಂದಿ ಮಂತೊಂದಲ್ಲೇ ಅಂಜನೆ ನಮ್ಮ ಈ ಒಂಜಿ ಉಲ್ಲಾಲ ಈ ಒಂಜಿ ನಾರಾಯಣಗುರು ಅಧ್ಯಯನ ಪೀಠದ ನಿರ್ದೇಶಕರು ಜಯರಾಜ್ ಎನ್ ಎಂಬೆಲ್ಲ ದಯಮಂತದ ಚಾವಡಿ ಬಾಡಿ ನಂದಿ ಮಂತೊಂದಲ್ಲೇ ಜಯರಾಜ್ ಎನ್ ಅಂಜನೆ ನಮ್ಮ ಈ ಒಂಜಿ ನಾರಾಯಣಗುರು ಅಧ್ಯಯನ ಪೀಠದ ಸದಸ್ಯರಂಚಿನ ಸತೀಶ್ ಕರ್ಕೇರ ಶ್ರೀ ಮೋಹನ್ ರಾಜ್ ಕೆ ಆರ್ ಬೊಕ್ಕ ಶ್ರೀಮತಿ ನಮಿತಾ ಶ್ಯಾಮ್ ಬೇಕುಲ ಚಾವಡಿ ಬರೋಣ ವಿನಂತಿ ಮಂತೊಂದುಲ್ಲೆ ಗ್ರಾಮ ಚಾವಡಿ ಕೊಣಾಜೆ ಮೊದತ ಗುರ್ಕರನಂಚಿನ ವಿಜೇತ ಪಜಿರ್ ಮೇರ್ಲ ಚಾವಡಿಗೆ ಬರೋಡೊಂದು ಯಾನು ವಿನಂತಿನ ಮಲ್ತೊಂದುಲ್ಲೆ ನಮ್ಮ ಈ ಒಂಜಿ ಮಾಗಣದ ಶ್ರೀ ಸೋಮನಾಥ ದೇವಿಯರನ್ನ ಪಾದಪತ್ತೊಂದು ಈ ಸ್ಥಳ ಸಾನ್ನಿಧ್ಯದ ಬ್ರಹ್ಮಶ್ರೀ ನಾರಾಯಣ ಗುರುಸ್ವಾಮಿನ ಮನಸ್ಸರ ಇನ್ನೊಂದು ಡಿಸೆಂಬರ್ 3 ತಾರೀಕು ದಾನಿ ಒಂಜಿ ಐತಿಹಾಸಿಕ ಕಾರ್ಯಕ್ರಮಗೂ ನಮ್ಮ ಪೂರ ಸಾಕ್ಷಿ ಯಾರಲ್ಲ ಶಿವಗಿರಿ ಮಠ ವರ್ಕಲ ಬೊಕ್ಕ ಶ್ರೀ ನಾರಾಯಣ ಗುರು ಅಧ್ಯಯನ ಪೀಠ ಮಂಗಳೂರು ವಿಶ್ವವಿದ್ಯಾನಿಲಯ ಆಶ್ರಯಡು ಬ್ರಹ್ಮಶ್ರೀ ನಾರಾಯಣ ಗುರುಸ್ವಾಮಿ ಬೊಕ್ಕ ಗಾಂಧೀಜಿ 1924 ಇಸ್ವಿಡು ನಮ್ಮ ಶಿವಗಿರಿಟ್ ಭೇಟಿಯಾಯಿನಂಚಿನ ಅವೆತ್ತ 100 ವರ್ಷ ಅಂಚನೆ ನಮ್ಮ ಬ್ರಹ್ಮಶ್ರೀ ನಾರಾಯಣ ಗುರು ಸ್ವಾಮಿ ಬ್ರಹ್ಮಶ್ರೀ ನಾರಾಯಣ ಗುರುನ ಮಹಾಸಮಾಧಿಯಾದ 2028ಗೂ 100 ವರ್ಷ ಆಪುಂಡು ಐತ ಒಂಜಿ ಶತಮಾನೋತ್ಸವದ ಉದ್ಘಾಟನೆ ಅಂಚನೆ ಸುಮಾರು 100 ವರ್ಷದ ಪಿರವಡು ಬ್ರಹ್ಮಶ್ರೀ ನಾರಾಯಣ ಗುರುಸ್ವಾಮಿಲು ಶಿವಗಿರಿತ ಆಲ್ವೆ ಪಣ್ಪುಣಲ್ಪ ಸರ್ವಧರ್ಮ ಸಮ್ಮೇಳನ ಮಲ್ತದು 100 ವರ್ಷ ಅಂಡು ಇಂಚಿನ ಪೂರ ಕಾರ್ಯಕ್ರಮಗಳನ್ನ ಒಟ್ಟಿಗೆ ಆದ ಅವನಿಗೆ ಕಾರ್ಯಕ್ರಮವನ್ನು ಮಲ್ಪುಣ ಇರಾದೇನು ದೀವೊಂದ ದಾದ ಪಂಡಾಂಡ ನಮ್ಮ ಈ ಒಂಜಿ ಕಾರ್ಯಕ್ರಮದ ಐತಿಹಾಸಿಕ ಕಾರ್ಯಕ್ರಮದ ಉದ್ಘಾಟನೆಯನ್ನು ಒಂಜಿ 3-4 ತಿಂಗಳು ತುಂಬು ನಮ್ಮ ನೆಚ್ಚಿನ ಪ್ರಧಾನಿ ನರೇಂದ್ರ ಮೋದಿಲು ಡೆಲ್ಲಿಡ್ ಉದ್ಘಾಟನೆ ಮಲ್ದೇರು ಅವೆರ್ದು ಬೊಕ್ಕ ಒಂಜಿ 2 ವರ್ಷದ ತುಂಬು ನಮ್ಮ ರಾಷ್ಟ್ರಪತಿಗಳು ಶಿವಗಿರಿಗೆ ಬೋದು ಅಲ್ಪಲ ಈ ಕಾರ್ಯಕ್ರಮಗೂ ಚಾಲನೆ ಕೊಡ್ತೇರು ಅವೆಡ್ದ ತುಂಬು ಯುರೋಪುಡ್ಲ ಈ ಕಾರ್ಯಕ್ರಮ ಅಲ್ತ ಪೋಪು ಚಾಲನೆ ಕೊರತು ನಾರಾಯಣ ಗುರುಸ್ವಾಮಿ ವಿಶ್ವಗುರು ಪನ್ಪಿನ ಒಂಜಿ ಪಾತ್ರೆಯನ್ನು ಜಗತ್ತಿಗೆ ಸಾರ್ದನಂಚಿನ ಸಂದರ್ಭ ಈ ಸಂದರ್ಭದ ದೃಷ್ಟಿಡು ನಮ್ಮ ಈ ಒಂಜಿ ಜಾಗಡ್ ಮಂಗಳೂರುಡು ಈ ಕಾರ್ಯಕ್ರಮ ಮಲ್ಪುಣ ಔಚಿತ್ಯದಾದ ಉಂಡು ಪಂಡಾಂಡ ನಮ್ಮ ಹಿರಿಯರ ನೆಂಚಿನ ಬಿ ಕೆ ಹರಿಪ್ರಸಾದ್ ಬೊಕ್ಕ ಪಿ ಯು ಮೋಹನ್ ಬೆಕ್ಕಲು ಶಿವಗಿರಿಗೆ ಪೋದು ಪುನಗ ಅಲ್ತ ಸ್ವಾಮೀಜಿ ನಕಲ್ನ ಒಂಜಿ ಕೇಳಿಕೆ ಎತ್ತನ ದಾದ ಪಂಡಾಂಡ ಪೂರ ಜಾಗಡ್ಲ ಆ ಗುರುನ ಒಂಜಿ ಕಾರ್ಯಕ್ರಮ ಮಲ್ದಾರ್ ನಿಕುಲು ಬ್ರಹ್ಮಶ್ರೀ ನಾರಾಯಣ ಗುರುಸ್ವಾಮಿ ಸ್ಥಾಪನೆ ಮಲ್ತನ ಒಂಜಿ ದೇವಸ್ಥಾನ ಕರ್ನಾಟಕಡು ಇತ್ತನಾಂಡ ಅವು ಕುದ್ರೋಳಿ ಗೋಕರ್ಣ ದೇವಸ್ಥಾನ ಅಂಚಾದ ಆ ನೆನಪಿಗೋಸ್ಕರ ನಿಕುಲು ಕರ್ನಾಟಕಡು ಈ ಕಾರ್ಯಕ್ರಮ ಮಲ್ಪೋಡು ಪಂಡದವರ ಬಿ ಕೆ ಹರಿಪ್ರಸಾದ್ ಇಂಚಿನ ನಾಯಕರನಕಲು ಸೇರಿದು ಐಕ್ ಪ್ರಶಸ್ತವಾಯಿನ ಜಾಗ ನಮ್ಮ ಮಂಗಳೂರು ವಿಶ್ವವಿದ್ಯಾನಿಲಯದ ಆವರಣ ಎಡ್ಡೆ ದಯಪಂಡ ವಿಶ್ವವಿದ್ಯಾನಿಲಯದ ಅಧ್ಯಯನ ಪೀಠದ ಅಲ್ಪ ದೃಷ್ಟಿಡು ಕಾರ್ಯಕ್ರಮವನ್ನು ಆಯೋಜನೆ ಮಲ್ತದು ಇತ್ತನೇ ಕಾರ್ಯಕ್ರಮದ ಪೂರ್ವ ತಯಾರಿ ಬಾರಿ ಬಿರ್ದಿಡು ಆವೊಂದುಂಡು ನಮ್ಮ ಪೂರೆಲ್ಲ ಸಹಾಯ ಸಹಕಾರಡು ಅಂಚಾದ ಈ ಒಂಜಿ ಪೂರ ಕಾರ್ಯಕ್ರಮದ ಐತ ಹೆಚ್ಚಿನ ವಿವರಣೆಯನ್ನು ನಮ್ಮ ರಕ್ಷಿ ಶಿವರಾಂಪುರ ಉಳ್ಳೆ ಹಾಕಲು ಪನ್ಪೇರು ಅಂಚಾದ ಐತ ಬಗ್ಗೆ ಹೆಚ್ಚ ಪಾತೆರಂದೆ ಈ ಒಂಜಿ ಕಾರ್ಯಕ್ರಮದ ಮುಖ್ಯವಾಯಿನ ಆಮಂತ್ರಣ ಪತ್ರಿಕೆದ ಒಂಜಿ ಬಿಡುಗಡೆ ಕಾರ್ಯಕ್ರಮವನ್ನು ನಮ್ಮ ಈ ಒಂಜಿ ಉಲ್ಲಾಲ ಭಾಗದ ಪೂರ ಸಮಾಜ ಬಾಂಧವ್ಯರನ್ನ ಒಂಜಿ ಒತ್ತಟ್ಟಡು ಸೇರಿದು ಈ ಕಾರ್ಯಕ್ರಮವನ್ನು ಮಲ್ತದ ದಯಪಂಡಾಂಡ ಬ್ರಹ್ಮಶ್ರೀ ನಾರಾಯಣ ಗುರುಸ್ವಾಮಿ ಪನ್ನಕನೆ ಒಂಜೇ ಜಾತಿ ಒಂಜೇ ಮತ ಒಂಜೇ ದೇವರು ನಾವು ಪೂರ ಸರ್ವೇರು ನಂಗೆ ಪೂರೈಗಲ ಮೂಲ ಬಾಳು ಬದುಕನ ಹಕ್ಕೊಂಡು ಪಣಪಿನ ಒಂಜಿ ವೇದವಾಕ್ಯನ ಜಗತ್ತಿಗೆ ಸಾರನ ಬ್ರಹ್ಮಶ್ರೀ ನಾರಾಯಣ ಗುರುಸ್ವಾಮಿ ಆರ್ನ ತತ್ವಾದರ್ಶ ಪ್ರಕಾರ
ನಮ್ಮ ಪೂರ ಪತ್ತಪ್ಪ ಜೋಕುಲು ಒಂಜಪ್ಪ ಜೋಕುಲಕ್ಕ ಸೇರ್ದು ಎಲ್ಲಂಜಿದ ಮುಯ್ತಾಗಿದ ಕಾರ್ಯಕ್ರಮನು ಮಲ್ಲ ಮಟ್ಟಿಡು ನಮ್ಮ ಅಲ್ಪ ಒಂದಿಷ್ಟು ನಮ್ಮ ಸೇರ್ದ ಅಂಚನೆ ನಮ್ಮ ಈ ಒಂಜಿ ಚಾವ ಈ ಒಂಜಿ ಮುಖ್ಯವಾದ ಕಾರ್ಯಕ್ರಮದ ಆಮಂತ್ರಣ ಪತ್ರಿಕೆದ ಒಂಜಿ ಉದೀಪನನು ನಮ್ಮ ಭಾರತೀಯ ಜನತಾ ಪಕ್ಷ ದಕ್ಷಿಣ ಕನ್ನಡ ಜಿಲ್ಲೆ ನಿತ ಗುರ್ಕಾರ್ ಅಂಜನೆ ಶ್ರೀಕೃಷ್ಣ ಮಂದಿರ ನಮ್ಮ ಕುಂಪಲ ದತ್ತ ಗುರ್ಕಾರ್ ಅಂಜನೆ ದಕ್ಷಿಣ ಕನ್ನಡ ಜಿಲ್ಲಾ ಮಾಜಿ ತಾಲೂಕು ಪಂಚಾಯತ್ ಸದಸ್ಯ ಅಂಚನ ನಮ್ಮ ಶ್ರೀ ಸತೀಶ್ ಕುಂಪಲ ಮೇರು ಇದನ್ನು ನೆರವೇರಿಸಿರುಳ್ಳೇರು ಹಾಗೆ ನಮ್ಮ ಪೂರ್ಣ ಪರವಾದ ಹೃತ್ಪೂರ್ವಕವಾದ ಸ್ವಾಗತವನ್ನು ಯಾನು ಕೋರೊಂದುಲ್ಲೆ ಅಂಚನೆ ಇನ್ನಿತ್ತ ಈ ಕಾರ್ಯಕ್ರಮದ ಅಂಜೆ ಗುರ್ಕಾರ್ ಮೇನು ನಮ್ಮ ಉಲ್ಲಾಲ ವಲಯ ಬಿಲ್ಲವ ಸಂಘದ ಒಕ್ಕೂಟದ ಗುರ್ಕಾರ್ ಅಂಜನೆ ನಮ್ಮ ಸಹ್ಯಾದ್ರಿ ಕೋಪರೇಟಿವ್ ಬ್ಯಾಂಕ್ದ ಅಧ್ಯಕ್ಷರು ಅಂಜನೆ ಬ್ರಹ್ಮಶ್ರೀ ಬಿಲ್ಲ ವೇದಿಕೆದ ಅಧ್ಯಕ್ಷ ಅಂಜನ ಶ್ರೀ ಕೆ.ಟಿ. ಸುವರ್ಣ ಮೇರು ವಯಸ್ಸೂರು ಪಂಡು ಅರೆಗಲಯಾನ ಹೃತ್ಪೂರ್ವಕ ಸ್ವಾಗತವನ್ನು ಕೋರೊಂದುಲ್ಲೆ ಅಂಜನೆ ಈ ಕಾರ್ಯಕ್ರಮಡು ಮುಖ್ಯವಾದ ನಮ್ಮ ರಕ್ಷಿ ಶಿವರಾಮ ಮೇರೆ ನಮ್ಮ ಈ ಒಂಜಿ ಕಾರ್ಯಕ್ರಮದ ಮುಖ್ಯ ರೂವಾರಿಯಾದ ನಮ್ಮ ಈ ಒಂಜಿ ಕಾರ್ಯಕ್ರಮದ ಗೌರವ ಪ್ರಧಾನ ಕಾರ್ಯದರ್ಶಿ ಆದ ಬೆಳ್ತಂಗಡಿದ ಬೆಸ್ಟ್ ಫೌಂಡೇಶನ್ ಜೊತ ಅಧ್ಯಕ್ಷರಾದ ಬಹುಶಃ ರಡ್ಡು ಮೂಜಿಯವರದಿಂಚ ರಾತ್ರಿ ಪಗೆಯಲ್ಲಿ ನಮ್ಮ ಕೊಂಡಜದ ಗ್ರೌಂಡುಡೆ ಬಹುಶಃ ನುಂಗನುಲ್ಲೇರಿಂದ ಅನ್ಕೊಂಡ್ವೆ ಆರ್ಲ ಈ ಕಾರ್ಯಕ್ರಮಕ್ಕೆ ಬರ್ತದೆ ಐತ ಸಂಪೂರ್ಣವಾದ ಮಾಹಿತಿ ಕೊರಪೇರು ಆರೆಗಲ ಯಾನು ಎಂಕ್ಲ ನಿಕ್ಲ ನಮ್ಮ ಊರಿನ ಪರವಾದ ಹೃತ್ಪೂರ್ವಕವಾದ ಸ್ವಾಗತವನ್ನು ಆರೆ ಕೊರೊಂದುಲ್ಲ ಅಂಚನೆ ಈ ಒಂಜಿ ಚಾವಡ್ ನಮ್ಮ ಶ್ರೀ ನಾಗಬ್ರಹ್ಮ ದೇವಸ್ಥಾನ ಕೊಲ್ಲಿ ಅಂಜತ್ತ ಮುಕ್ತೇಶ್ವರ ಶ್ರೀ ಭಾಸ್ಕರ್ ಐತಾಲ್ ಮೇರೆ ಉಳ್ಳೇರು ಆರೆಲ್ಲ ಯಾನು ನಮ್ಮ ನಿಕ್ಲ ಪೂರಿನ ಪರವಾದ ಹೃತ್ಪೂರ್ವಕವಾದ ಸ್ವಾಗತವನ್ನು ಕೋರೊಂದುಲ್ಲ ಅಂಜನೆ ನಮ್ಮ ಬಂಟರ ಸಂಘ ಉಲ್ಲಾಲ ವಲಯ ಒಂದತ್ತ ಅಧ್ಯಕ್ಷರು ನಮ್ಮ ಗುರುಕುಲು ರವೀಂದ್ರ ರೈ ಕಲ್ಲಿಮಾರ್ ಮೇರೆ ಉಳ್ಳೇರು ಆರೆಲ್ಲ ಯಾನು ಆರೆಲ್ಲ ಯಾನು ಸ್ವಾಗತವನ್ನು ಕೋರೊಂದುಲ್ಲ ಅಂಜನೆ ನಮ್ಮ ತೀಯಾ ಸಮಾಜದ ಕೇಂದ್ರ ಸಮಿತಿಯ ಗುರ್ಕಾರ್ ಅಂಜನೆ ಮಂಗಳೂರು ಪ್ರಾಕಾರದ ಅಧ್ಯಕ್ಷರ ಅಂಚಿನ ಸದಸ್ಯ ಉಳ್ಳಾಲ್ ನಮ್ಮೊಟ್ಟಿಗೆ ಉಳ್ಳೇರು ಆರೆಲ್ಲ ಯಾನು ಮೋಕೆಡು ಎದುಕೊಂಡ್ವೆ ಅಂಜನೆ ನಮ್ಮ ತಿರುಮಭಗವತಿ ಕ್ಷೇತ್ರ ಉಲ್ಲಾಲ ನಿತ ಗುರ್ಕಾರ್ ಅಂಜನೆ ಧಾರ್ಮಿಕ ಪರಿಷತ್ ಸದಸ್ಯ ಅಂಚಿನ ಶ್ರೀ ಸುರೇಶ್ ಭಟ್ನಗರ ನಮ್ಮೊಟ್ಟಿಗೆ ಉಳ್ಳೇರು ಆರೆಲ್ಲ ಯಾನು ಮೋಕೆಡು ಎದುಕೊಂದುಲ್ಲೆ ಅಂಜನೆ ನಮ್ಮ ಮಂಗಳೂರು ಮಂಡಲದ ಭಾರತೀಯ ಜನತಾ ಪಕ್ಷದ ಗುರ್ಕಾರ್ ನಮ್ಮನೆ ಆತ್ಮೀಯ ಅಂಚಿನ ಜಗದೀಶ್ ಕುಲತ್ತ ಬಯಲು ನಮ್ಮೊಟ್ಟಿಗೆ ಒಲ್ಲೇರು ಆರೆಲ್ಲ ಯಾನು ಮೋಕೆಡೆ ಎದುಕೊಂಡ್ವೆ ಅಂಜನೆ ಮೊಗವೀರ ಸಮಾಜ ಉಲ್ಲಾಲ ಒಂದದ ಗುರ್ಕಾರ್ ಅಂಚಿನ ಶ್ರೀ ಯಶವಂತ ಅಮೀನ್ ನಮ್ಮೊಟ್ಟಿಗೆ ಒಲ್ಲೇರು ಆರೆಲ್ಲ ಮೋಕೆಡೆ ಎದುಕೊಂಡ್ವೆ ಅಂಜನೆ ಶ್ರೀ ಚಾಮುಂಡೇಶ್ವರಿ ದೇವಸ್ಥಾನ ಗಾಂಧಿನಗರ ಉಲ್ಲಾಲ ಮುಲ್ತ ಗುರ್ಕಾರ್ ಆಡಳಿತ ಮುಕ್ತೇಶ್ವರ ಅಂಚಿನ ಗಿರೀಶ್ ಮೇರು ಉಳ್ಳೇರು ಆರೆಲ್ಲ ಯಾನು ಅಂಜನೆ ಗಾಣಿಗ ಸಮಾಜದ ಹಿರಿಯರ ಅಂಚಿನ ರಾಮದಾಸ್ ಮೇರು ನಮ್ಮೊಟ್ಟಿಗೆ ಒಲ್ಲೇರು ಆರೆಲ್ಲ ಮೋಕೆಡೆ ಎದುಕೊಂಡ್ವೆ ಅಂಜನೆ ನಮ್ಮ ಕುಲಾಳ ಸಮಾಜ ಉಲ್ಲಾಳ ಅಂಜತ ಗುರ್ಕಾರ್ ಶ್ರೀ ಭಾಸ್ಕರ್ ಕುತ್ತಾರ್ ನಮ್ಮೊಟ್ಟಿಗೆ ಒಲ್ಲೇರು ಆರೆಲ್ಲ ಯಾನು ಮೋಕೆಡೆ ಎದುಕೊಂಡ್ವೆ ಅಂಜನೆ ನಮ್ಮ ಗಟ್ಟಿ ಸಮಾಜದ ಪ್ರಮುಖರು ಶ್ರೀ ಪದ್ಮನಾಭ ಗಟ್ಟಿ ಕೊಣಾಜೆ ಮೇರೆಲ್ಲ ಯಾನು ಮೋಕೆಡೆ ಎದುಕೊಂಡ್ವೆ ಅಂಜನೆ ನಮ್ಮ ಈ ಒಂಜಿ ನಾರಾಯಣಗುರು ಅಧ್ಯಯನ ಪೀಠದ ನಿರ್ದೇಶಕರು ಅಂಜನೆ ಗೌರ್ಮೆಂಟ್ ಕಾಲೇಜಿದ ಲೆಕ್ಚರ್ ಅಂಚಿನ ಶ್ರೀ ಡಾಕ್ಟರ್ ಜಯರಾಜ್ ಎನ್ ನಮ್ಮೊಟ್ಟಿಗೆ ಒಲ್ಲೇರು ಆರೆಲ್ಲ ಯಾನು ಮೋಕೆಡೆ ಎದುಕೊಂಡ್ವೆ ಅಂಜನೆ ಆರೆಲ್ಲ ಯಾನು ಮೋಕೆಡೆ ಎದುಕೊಂಡ್ವೆ ಅಂಜನೆ ನಾರಾಯಣಗುರು ಅಧ್ಯಯನ ಪೀಠದ ನನ್ನೋರಿ ಸದಸ್ಯರ ಅಂಚಿನ ಮೋಹನ್ ರಾಜ್ KR ಮೇರೆಲ್ಲ ಮೋಕೆಡೆ ಎದುಕೊಂಡ್ವೆ ಅಂಚನೆ ನನ್ನೋರಿ ಸದಸ್ಯರ ಅಕ್ಕ ನಮಿತಕ್ಕ ನಮ್ಮೊಟ್ಟಿಗೆ ಒಲ್ಲೇರು ಆರೆಲ್ಲ ಮೋಕೆಡೆ ಎದುಕೊಂಡ್ವೆ ಸೇವಾ ಸಮಾಜದ ಅಧ್ಯಕ್ಷರು ವೇಣುಗೋಪಾಲ ಕೊಲ್ಯ ಒಲ್ಲೇರು ಆರೆಲ್ಲ ಯಾನು ಮೋಕೆಡೆ ಎದುಕೊಂಡ್ವೆ ಅಂಚನೆ ನಮ್ಮ ಬ್ರಹ್ಮಶ್ರೀನಾರಾಯಣ ಗುರು ಸೇವಾ ಸಂಘ ಗ್ರಾಮ ಚಾವಡಿ ಕೊಣಾಜ ಗುರ್ಕಾರ್ ವಿಜೇತ್ ಪಾಜರ್ ಉಳ್ಳೇರು ಆರೆಲ್ಲ ಯಾನು ಮೋಕೆಡೆ ಎದುಕೊಂಡ್ವೆ ಅಂಚನೆ ನಮ್ಮ ಹಿರಿಯರು ಶ್ರೀ ಚಂದ್ರಾಸ್ ಉಲ್ಲಾಲ್ ಮಾಜಿ ಅಧ್ಯಕ್ಷರು ತೀಯಾ ಸಮಾಜ ತೀಯಾ ಭಗವತಿ ಚಿರುಮ ಭಗವತಿ ಕ್ಷೇತ್ರದ ಮಾಜಿ ಅಧ್ಯಕ್ಷರು ಶ್ರೀ ಚಂದ್ರಾಸ್ ಉಲ್ಲಾಲ್ ನಮ್ಮೊಟ್ಟಿಗೆ ಒಲ್ಲೇರು ಆರೆಲ್ಲ ಯಾನು ಈ ಸಂದರ್ಭಡು ಮೋಕೆಡೆ ಎದುಕೊಂಡ್ವೆ ಅಂಚನೆ ನಮ್ಮ ಶ್ರೀ ಕ್ಷೇತ್ರ ಉದ್ಯೋಗಿರಿನೆತ್ತ ಟ್ರಸ್ಟದ ಸದಸ್ಯರ ಅಂಚಿನ ನಮ್ಮ ಚಂದ್ರಶೇಖರ್ ಉಚ್ಚಿಲು ನಮ್ಮೊಟ್ಟಿಗೆ ಒಲ್ಲೇರು ಆರೆಲ್ಲ ಯಾನು ಮೋಕೆಡು ಎದುಕೊಂಡ್ವೆ ಕೊಣಾಜೆ ಗ್ರಾಮ ಪಂಚಾಯತ್ದ ಕೊಣ್ವೆ ಅಂಚನೆ ಮಾಧವ ತೀಯಾ ಸಮಾಜ ಮಹಿಳಾ ಸಮಿತಿದ ಗುರುಕಾರ್ತಿ ಶ್ರೀಮತಿ ಮಾಧವಿ ಅಕ್ಕ ನಮ್ಮೊಟ್ಟಿಗೆ ಒಳ್ಳೆ ಯಾರೆಲ್ಲ ಮೋಕೆಡೆ ಎದುಕೊಂಡ್ವೆ ಅಂಚಿನ ನಿತಿನ್ ಕರ್ಕೇರ ಬೇರೆ ನಮ್ಮೊಟ್ಟಿಗೆ ಒಲ್ಲೇರು ಯಾರೆಲ್ಲ ಯಾನು
ಮೋಕೆಡ್ ಎದುಕೊಂದುಲ್ಲೆ ಅಂಚಾದ ಕೆ ಪಿ ಸುರೇಶ್ ನಮ್ಮ ಮಸ್ತ್ ಜನ ನಮ್ಮ ಸಮಾಜದ ಹಿರಿಯಕ್ಕಲು ಈ ಒಂಜಿ ಸಭೆಟ್ಟು ಸೇರಿದೇರು ಅಂಚ ಪೂರ ನಮ್ಮ ಸಮಾಜದ ಹಿರಿಯಕ್ಕಳಿಗೆ ಅಂಜನೆ ಬಿಲ್ಲವ ಸಮಾಜದ ಅಧ್ಯಕ್ಷರನ್ನ ಮಸ್ತ್ ಜನ ಬೈದಾರೆ ಅಕ್ಲೆಗೆ ಸೇರಿದಂಚಿನ ನಮ್ಮ ಅಪ್ಪನಕ್ಲೆಗೆ ಅಂಜನೆ ನಮ್ಮ ಬಿಲ್ಲವ ಸೇವಾ ಸಮಾಜ ಕೊಲ್ಯದ ಅಧ್ಯಕ್ಷರ ಪದಾಧಿಕಾರನಕ್ಲೆಗೆ ಯೋಹಾಣಿದ ಅಧ್ಯಕ್ಷ ಪದಾಧಿಕಾರನಕ್ಲೆಗೆ ಅಂಜನೆ ನಮ್ಮ ದೃಶ್ಯ ಮಾಧ್ಯಮದ ಸದಸ್ಯರನಕ್ಲೆಗೆ ಪೂರೆಗಳ ನಮ್ಮ ಉಲ್ಲಾಲ ವಲಯದ ಒಕ್ಕಣಿಕಲ್ನ ಪೂರೇನ ಪರವಾದ ಯಾಣ ಮೋಕೆದ ಸೊಲ್ಮೇಲಿನ ಸಂದ ಒಂದು ಅಕ್ಲೇನ ಅಭಿನಂದನೆ ಕೊರೊಂದು ಈ ಕಾರ್ಯಕ್ರಮವನ್ನು ಮುಂದುವರಿಸೊಂದಿಲ್ಲ ಕಾರ್ಯಕ್ರಮದ ಈ ಒಂಜಿ ಆಮಂತ್ರಣ ಪತ್ರಿಕೆ ಬಿಡುಗಡೆ ಮಾಡಿದ ತುಂಬು ಈ ಕಾರ್ಯಕ್ರಮದ ಸಂಪೂರ್ಣ ಮಾಹಿತಿ ಕಾರ್ಯಕ್ರಮದ ಉದ್ದೇಶ ಅದೇನು ಪೂರೆಯನ್ನು ಯಾನು ಎಕಡೆ ಪನ್ಲೆಕ್ಕನೆ ನಮ್ಮ ಈ ಒಂಜಿ ಕಾರ್ಯಕ್ರಮದ ರೂವಾರಿ ಐತೊಟ್ಟಿಗೆ ನಮ್ಮ BK ಹರಿಪ್ರಸಾದ್ಯರ್ನ ಪಲಯೆ ACP ಶಿವರಾಮ್ ಬೇರ್ನ ಮಗೆ ನಮ್ಮ ರಕ್ಷಿತರು ನೆತ್ತ ಸಂಪೂರ್ಣ ಮಾಹಿತಿನ ಕೊರಡೊಂದು ಕೇಳೊಂದಿಲ್ಲ. ಪ್ರಥಮವಾದ ಈ ಕಾರ್ಯಕ್ರಮ ನಡಪುನಂಚಿತ್ನ ದಿನಾಂಕ ಡಿಸೆಂಬರ್ 3ನೇ ತಾರೀಕು ನನ್ನ ಹೆಚ್ಚು ದಿನ ಇಜ್ಜಿ ಡಿಸೆಂಬರ್ 3ನೇ ತಾರೀಕು ನಮ್ಮ ವಿಶ್ವವಿದ್ಯಾನಿಲಯದ ಕೋಣಾಜೆ ಮೈದಾನ ನಮ್ಮ ಅಕ್ಕ ಅರ್ನ ಗ್ರಾಮ ಪಂಚಾಯತ್ ಕೋಣಾಜೆ ಗ್ರಾಮ ಪಂಚಾಯತ್ದ ಎದುರುಡೊಂಜಿ ಮೈದಾನ ಉಂಡು. ಆ ಮೈದಾನ ಒಂಜಿ ಆತು ಬಲ್ಲೆ ಪುರ ಬತ್ತದು ಭಾರಿ ಜನಕ್ಲೆ ಗೊಬ್ಬೆರ್ಲಲ್ಪ ಸರಿಯಾಗಿನಂಚಿನ ವ್ಯವಸ್ಥೆ ಜನಿನಿ ಅಕ್ಕನ ಒಂಜಿ ನೇತೃತ್ವಡು ಇಡೀ ಗ್ರಾಮ ಪಂಚಾಯತ್ ಎಂಕ್ಲೆಗೆ ಒಂಜಿ ಸಹಕಾರ ಮಂತದು ವಿಶ್ವವಿದ್ಯಾನಿಲಯದೆಲ್ಲ ಸಾಕಾರಡು ಇಡೀ ಏನು ಸ್ವಚ್ಛತೆ ಆಪುನಂಚಿತ್ನ ಬಲ್ಲೆನ್ ಪುರ ದೆತ್ತದು ಇಡೀ ಒಂಜಿ ವ್ಯವಸ್ಥೆನ ಸ್ವಚ್ಛತೆ ಮಂತದು ಅಕ್ಕ ಮಂತ್ ಕೊಡ್ತೀರ ಐಕೊಂಜಿ ಇರೇಗ ತುಂಬ ಹೃದಯದ ಅಭಿನಂದನೆ ಪಡ್ರೆ ಇಷ್ಟಪಡತೊಂದುಲ್ಲೆ. ವಿಶ್ವವಿದ್ಯಾಲಯದ ಕುಲ್ಲ ನಮ್ಮ ನಾರಾಯಣ ಗುರು ಅಧ್ಯಯನ ಪೀಠದ ಕುಲ್ಲ ರಾತ್ರಿ ಪಗೇಲು ಎಂಕುಲೊಟ್ಟಿಗೆ ಇತ್ತದು ಕಾಂಡೆ ಬತ್ತಂಡ ಬಯ್ಯ ಮುಟ್ಟಲಾರ ಅವಲೇ ಕುಲ್ಲುದೈತ ಪೂರ ವ್ಯವಸ್ಥೆ ಅಂತ ಒಂದುಲ್ಲೇರು ವಿಶ್ವವಿದ್ಯಾನಿಲಯದ ಮಾತ ಅಲ್ಪ ಉದ್ಯೋಗ ಮನ್ಪುನಂಚಿತ್ನ ಕುಲು ಮಾತೆರ್ಲ ಎಂಕ್ಲೆಗೆ ಪೂರ ರೀತಿದಲ್ಲ ಸಹಕಾರ ಮಂತ್ಕೊರೊಂದುಲ್ಲೇರು ಬೇತೆ ಬೇತೆ ಕೋಡಿಡ್ದು ಇನಿ ಉಳ್ಳಾಲದ ಈ ಒಂಜಿ ಕಾರ್ಯಕ್ರಮಕ್ಕೆ ಜನಕುಲು ಬರೊಂದುಲ್ಲೇರು. ವಿಶೇಷವಾದ ಈ ರಾಜ್ಯದ ಮುಖ್ಯಮಂತ್ರಿಲಯನಂಚಿತ್ನ ಸನ್ಮಾನ್ಯ ಸಿದ್ದರಾಮಯ್ಯರಿಗೆ ಕಾರ್ಯಕ್ರಮ ಬರೊಂದುಲ್ಲೇರು. ಆಜಿ ಜನ ಮಂತ್ರಿಲು ಈ ಕಾರ್ಯಕ್ರಮಕ್ಕೆ ಬರೊಂದುಲ್ಲೇರು. ಈ ಕಾರ್ಯಕ್ರಮ ಶಿವಗಿರಿ ಪೀಠ ನಾರಾಯಣ ಗುರುಕುಲೆ ಸ್ಥಾಪನೆ ಮಂತಿನಂಚಿತ್ನ ಶಿವಗಿರಿ ಪೀಠ ವಾರ್ಕಳ ಅಕಲ್ನ ನೇತೃತ್ವಡು ಈ ಕಾರ್ಯಕ್ರಮದ ಮಾತಾ ರೂಪುರೇಷೆಲ್ಲ ಅವಂದುಂಡು. ಒಂಜಿ ಕಾಂಡೆ ನಾರಾಯಣ ಗುರು ಪೂಜೆ ಉಪ್ಪುಂಡು, ಒಂಜಿ ಶಾಂತಿ ಹೋಮ ಬೊಕೊಂಜಿ ಯತಿ ಪೂಜೆ ಎಂದು ನಡಪುಂಡು. ಆ ಯತಿ ಪೂಜೆ ನಾರಾಯಣ ಗುರು ಮಂತೊಂದಿಂತಿನಂಚಿತ್ನ ಒಂಜಿ ಯತಿ ಪೂಜೆ. ಆ ಯತಿ ಪೂಜೆನ ಶಿವಗಿರಿ ಮಠ ತಕುಲೆ ಬತ್ತದು ಆ ಕಾರ್ಯಕ್ರಮಕ್ಕೆ ಆ ವೇದಿಕೆಡ್ ಅಕುಲೆ ಮನ್ಪೇರು ಕಾಂಡೆ ಎನ್ಮರಕ್ಕೆ ಈ ಕಾರ್ಯಕ್ರಮಲು ಪೂರ ಪ್ರಾರಂಭ ಆಪುಂಡು. ಶಿವಗಿರಿತ ಅನುಯಾಯಿಲು ಸಾಧಾರಣ 200 ಜನ ಶಿವಗಿರಿತ ಅನುಯಾಯಿಲು ಈ ಕಾರ್ಯಕ್ರಮಕ್ಕೆ ಬರ್ಪೇರು. 5 ಜನ ಯತಿಕುಲು ಬರ್ಪೇರು ಈ ಕಾರ್ಯಕ್ರಮಕ್ಕೆ. 5 ಜನ ಯತಿಕುಲು ಬೊಕ್ಕ ನಮ್ಮ ಸುತ್ತಮುತ್ತ ಒಪ್ಪುನಂಚಿತ್ನ ಬೇತೆ ಬೇತೆ ಸ್ವಾಮಿಲೆಗೆ ಆಹ್ವಾನ ಕೊರ್ತಾ ಈ ರಡ್ಡು ಜಿಲ್ಲೆದ ಸ್ವಾಮಿಲ್ ನಕುಲ್ಪುರ ಆ ಕಾರ್ಯಕ್ರಮಕ್ಕೆ ಬರ್ಪೇರು. ಆ ಯತಿ ಪೂಜೆಡ ಕುಲ್ಲ ಭಾಗಿಯಾಪೇರು. ಶಿವಗಿರಿತ ಮಲಮಲ್ಲ ದಾನಿಲು ಉದಾಹರಣೆಗೆ ನಿಕುಲು ಮೆಡಿಮಿಕ್ ಸೋಪ್ ಕೇಂದುಪ್ಪರು ಮೆಡಿಮಿಕ್ ಸೋಪ್ದ ಸಂಸ್ಥಾ ಅಧ್ಯಕ್ಷರು ಬೊಕ ಗೋಕುಲಂ ಚಿಟ್ ಫಂಡ್ಸ್ ಕೇಂದುಪ್ಪರು ಗೋಕುಲಂ ಚಿಟ್ ಫಂಡ್ಸ್ದಾರು ಮಣಪುರಂ ಗೋಲ್ಡ್ ಲೋನ್ ಕೇಂದುಪ್ಪರು ಮಣಪುರಂ ಗೋಲ್ಡ್ ಲೋನ್ದಾರು ಇಂಚಿತ್ನ ಕುಲು ದೇಶವ್ಯಾಪಿ ಡಕಲ್ನ ಉದ್ಯೋಗನ ಸೃಷ್ಟಿ ಮಂತಿರಂಚಿತ್ನ ಕುಲು ಒಂದು 10 ಜನ ಪ್ರಮುಖರು ಅಕುಲು ಪೂರ ಶಿವಗಿರಿತ ಅನುಯಾಯಿಲು ಅಂಚ ಅಕುಲು ಈ ಕಾರ್ಯಕ್ರಮಕ್ಕೆ ಬರ್ಪೇರು. ಅವತ್ತಂದೆ ಸರ್ವ ಮತ ಸಮ್ಮೇಳನ ಪನ್ಪುನಂಚಿತ್ನ ಕಾರ್ಯಕ್ರಮ ಅವು ಮುಖ್ಯಮಂತ್ರಿನ ಕಾರ್ಯಕ್ರಮ ಆಯ್ಬೊಕ್ಕ ಈ ಸರ್ವಮತ ಸಮ್ಮೇಳನ ನಡಪುಂಡು. ಆ ಸರ್ವಮತ ಸಮ್ಮೇಳನಗೆ ಕೇರಳದ ಒಂಜಿ ಮಲ್ಲ ತಂಗಲ್ ಬರ್ಪೇರು. ನಮ್ಮ ಕುಡ್ಲದ ಬಿಷಪ್ ಎಲ್ಲ ನಮ್ಮ ಸಿರೋ ಮಲ್ಲಬಾರ್ ಬಿಷಪ್ ನಕಲು ಬರ್ಪೇರು. ಬ್ರಹ್ಮಕುಮಾರಿದ ಮುಖ್ಯಸ್ಥರು ಆ ಕಾರ್ಯಕ್ರಮಕ್ಕೆ ಬರ್ಪೇರು. ಬೌದ್ಧ ಭಿಕ್ಷು ನಕುಲು ಆ ಕಾರ್ಯಕ್ರಮಕ್ಕೆ ಬರ್ಪೇರು. ಅಂಚ ಮಾತಾ ಧರ್ಮದ ಪ್ರಮುಖರು ಆ ಕಾರ್ಯಕ್ರಮ ಉಪ್ಪೇರು. ಅವೇ ತೊಟ್ಟುಗೂ ಸರ್ವಮತ ಸಮ್ಮೇಳನ ಆಪುಂಡು. ಅವು ಮುಖ್ಯಮಂತ್ರಿಲು ಪೋಯ್ಬೊಕ್ಕ ವನ ಸಾಯ್ಬೊಕ್ಕ ಅವು ಸರ್ವಮತ ಸಮ್ಮೇಳನ ಆಪುಂಡು. ಇತ್ತ ಎಂಕಲ್ನ ಸಾಧಾರಣ ಒಂಜಿ ಬೇತೆ ಬೇತೆ ತಾಲೂಕುವಾರು ಗ್ರಾಮವಾರ್ಲು ಬೇತೆ ಬೇತೆ ತಾಲೂಕುಲೆಡ್ ಪೂರ ಮೀಟಿಂಗ್ ಒಂದುಂಡು. ಸಾಧಾರಣ ಒಂಜಿ 200 ಬಸ್ ಇತ್ತೆ ಮುಟ್ಟ ಕನ್ಫರ್ಮ್ ಆತನು. ನನೊಂಜಿ 100 ಬಸ್ ಕನ್ಫರ್ಮ್ ಆಪುನೇಟುಂಡು. ಅಂಚೆ 200 ಜನ ಬಸ್ದ 10 ಜನ ಈ ವ್ಯಾಪ್ತಿಗೆ ಬರ್ಪೇರು. ಮುಲ್ಪಲ ಎಂಕುಲು ಮುಜಿನಾಲ್ ಮೀಟಿಂಗ್ ಮಂತದ. ಆ ಮೀಟಿಂಗ್ ಮಂತದ ಬೇತೆ ಬೇತೆ ಸಂಘ
ಸಂಸ್ಥೆಲಿಡ ಮುಲ್ಪಲ ಪಾತಿರ್ದ ಅಂಚ ಅಕುಲ್ಲ ಉಳ್ಳಾಲ ಬಾಗಡಲ ಮಲ್ಲ ಸಂಖ್ಯೆಡ್ ಬರ್ಪೇರು ಮೂಲು ಕುಲ್ದಿನ ಕುಲ್ಲ ನಿಖಲ್ನಲ ಸಂಘ ಸಂಸ್ಥೆಲ ಅದುಪ್ಪು ಅದನ್ನ ಬೆತೆ ಬೆತೆ ಜನಕ್ಲೆಗ್ ಪಂಡದು ಈ ಕಾರ್ಯಕ್ರಮ ಈ ಒಂದು ಐತಿಹಾಸಿಕ ಕಾರ್ಯಕ್ರಮ ಮಾತೆರ್ಲ ಭಾಗಿಯಾವಡೊಂದು ನಿಕ್ಲಡಕ್ಕೇನೊಂದುಲ್ಲೆ ದಾಯೆ ಈ ಕಾರ್ಯಕ್ರಮ ಈತ ಪ್ರಾಮುಖ್ಯತೆ ಅಂತ ಪಂಡ ಈ ಕಾರ್ಯಕ್ರಮ ಗಾಂಧಿ ಬೊಕ ನಾರಾಯಣ ಗುರುಕುಲು ಒಂಜಿ ಅಕಲೊಂಜಿ ಐತಿಹಾಸಿಕ ಸಂವಾದ ಆದಿತ್ತುಂಡು ಆ ಸಂವಾದದ ಆಚರಣೆಗೆ ಈ ಕಾರ್ಯಕ್ರಮನ ಮಂತೊಂದುಲ್ಲ ಈ ಕಾರ್ಯಕ್ರಮದ ವಿಶೇಷತೆ ಬಂಡ ಆ ಸಂವಾದ ಆಯ್ಬೊಕ್ಕ ಈ ದೇಶದ ಚಿತ್ರಣ ಬದಲಾವೊಂದು ಬತ್ತುಂಡು ಪ್ರಮುಖವಾದ 1924-25 ಕೇರಳ ಅಡಿತ್ತಿನಂಚಿತ್ನ ವ್ಯವಸ್ಥೆ ಜಾತಿ ಪದ್ಧತಿ ಅಸ್ಪೃಶ್ಯತೆ ಇಂಚಿತ್ನ ಮಲ್ಲ ಪದ್ಧತಿ ಕೇರಳ ಅಡಿತ್ತುಂಡು ನಾರಾಯಣ ಗುರುಕುಲು ಪ್ರಪ್ರಥಮವಾದ ಸತ್ಯಾಗ್ರಹ ಪನ್ಪುರಂಚಿತ್ನ ಒಂದು ಶಬ್ದನ ಪ್ರಯೋಗ ಮಂತಿನಾರು ನಾರಾಯಣ ಗುರು ಇಡೀ ದೇಶದ ಇತಿಹಾಸಡ್ ನಾರಾಯಣ ಗುರುಕುಲು ಈ ಒಂದು ಸತ್ಯಾಗ್ರಹ ಅಹಿಂಸೆನ ಪ್ರಯೋಗ ಮಂತಿನಂಚಿತ್ನಾರು ಇನ್ನೀ ನಿಕ್ಲು ಓಲಾ ನಿಕ್ಲಲ್ಲ ಜಾಗೆಗೆ ಒಂದು 50 ಸೆನ್ಸ್ ಜಾಗೆಗೆ ಏರೋ ಒಂಜಿ ಒತ್ತುವರಿ ಮಂತಿತ್ತಂಡ ಅಕ್ಲೇನು ಪೊಲೀಸ್ ಕಂಪ್ಲೇಂಟ್ ಕೊರ್ದು ಕೋರ್ಟ್ ಹೊಡೆದು ಆರ್ಡರ್ ಕಂತದ ಅಕ್ಲೆಗೆ ಗಿಡ್ಪೊಡೆ ವಿನ ಇನಿಕ್ಲ ಇಂಕುಲ ಅಲ್ಪ ಸತ್ಯಾಗ್ರಹ ಮನ್ಪುವ ಅಹಿಂಸೆಡು ಕುಲ್ವ ಪಂಡ ಅಕ್ಲೇನು ಬಿದಾಯ್ ಪಾಡ್ರಂತೂ ಸಾಧ್ಯಜ್ಜಿ ಆಂಡ ಅಂಚಿತ್ನ ಕಾಲಘಟ್ಟಡು ಇಡೀ ಬ್ರಿಟಿಷರೇನು ಈ ಭಾರತದ ಸತ್ಯಾಗ್ರಹ ಬೊಕ ಅಹಿಂಸೆಡು ಪಿದಾಯಿ ಪಾಡ್ದಿರಂದು ಪಂಡ ಅವೊಂಜಿ ಬಾರಿ ಮಲ್ಲ ಶಕ್ತಿ ಬಾರಿ ಮಲ್ಲ ಅಸ್ತ್ರ ಅಂದು ಪಂಡ್ರೆ ಇಂಕ ಬಾರಿ ಹೆಮ್ಮೆ ಒಂದುಂಡು ಐತೊಟ್ಟಿಗೂ ಆ ಪ್ರಯೋಗನ ಪ್ರಪ್ರಥಮವಾದ ವೈಕಂ ಸತ್ಯಾಗ್ರಹಡು ನಾರಾಯಣ ಗುರುಕುಲು ಮನ್ಪೇರು ವೈಕಂ ಸತ್ಯಾಗ್ರಹ ಕೇರಳದ ಒಂಜಿ ಈಶ್ವರನ ಬಾರಿಮಲ್ಲ ದೇವಸ್ಥಾನದ ರಥಬೀದಿಗೆ ಒಂಜಿ ಪ್ರವೇಶ ಆ ದೇವಸ್ಥಾನದ ಪ್ರವೇಶಲತ್ತು ರಥಬೀದಿಗೆ ಪ್ರವೇಶ ಮಂತಿನಂಚಿತ್ನ ಸತ್ಯಾಗ್ರಹ ಈ ಸತ್ಯಾಗ್ರಹಡು ಓಲ್ಲ ರಕ್ತ ಕ್ರಾಂತಿ ಅದನ್ನ ಗಲಾಟೆ ಪೆಟ್ಟು ಓಲ ಮನ್ಪಂದೆ ಅಹಿಂಸಾತ್ಮಕವಾದ ಸತ್ಯಾಗ್ರಹನ ಉಪಯೋಗ ಮಂತದ್ದು ನಾರಾಯಣ ಗುರುಕುಲ ರಥಬೀದಿಗೆ ಮಾತೆರೆಗ್ಲ ಪ್ರವೇಶ ಮನ್ಪರೆ ಅವಕಾಶ ಮಂತ್ ಕೊರ್ಪೇರು ನಡೆದು ಪ್ರೇರಣೆ ಆದ ಮಹಾತ್ಮ ಗಾಂಧಿ ಬರ್ಪೇರು ರವೀಂದ್ರನಾಥ್ ಟಾಗೋರ್ ಬರ್ಪೇರು ಮೊಕುಲ್ ಪೂರ ನಾರಾಯಣ ಗುರುಕುಲ ತೂವರೆ ಬರ್ಪೇರು ಆಶ್ರಮಗ್ 1924-25 ಅವಧಿಗೆ ಬತ್ತದು ಈ ಇತ್ತೆಗೆ 100 ವರ್ಷ ಅಂಡು ಆ ಅಲ್ಪ ಬಂದಾಗ ನಾರಾಯಣ ಗುರುಕುಲ್ನ ವಿಚಾರ ತೂದು ಅಕ್ಲೆಗೆ ಮಾತ ಪ್ರೇರಣೆ ಹಾಕೊಂಡು ಒಂಜಿ ನಾರಾಯಣ ಗುರುಕುಲ್ನ ಗುರುಕುಲಡು ಮಾತ ಜಾತಿದ ಕುಲ್ಲ ಒಟ್ಟಿಗೆ ಕುಲು ಒಂದು ಜೋಕುಲು ಕಲ್ತೊಂದು ಉಪ್ಪೇರು ಅವು ದಲಿತ ಸಮುದಾಯ ಉಪ್ಪು ಹಿಂದುಳಿದ ಸಮುದಾಯ ಉಪ್ಪು ಮೇಲ್ವರ್ಗದ ಕುಲುಪ್ಪು ಮಾತೆರ್ಲ ಒಟ್ಟಿಗೆ ಕುಲು ಒಂದು ಕಲ್ತೊಂದು ಉಪ್ಪೇರು ಐನು ಗಾಂಧಿಗೆ ತೂದು ಆಶ್ಚರ್ಯ ಹಾಕೊಂಡು ಈ ವ್ಯವಸ್ಥೆ ಎಂಚ ಸಾಧ್ಯ ಮಾತೆರ್ಲ ಒಟ್ಟಿಗೂ ಕುಲರು ಎಂಚ ಸಾಧ್ಯ ಅಂದಕ್ಕೆ ಏನಾಗ ನಾರಾಯಣ ಗುರುಕುಲ್ ಪನ್ಪೇರು ಇಂಚಿತ್ನೊಂಜಿ ವ್ಯವಸ್ಥೆನ ಎಂಕುಲು ದೇಶಡ್ ಕಂತಂಡ ಶೈಕ್ಷಣಿಕವಾದ ಸಮಾನತೆನ ಕಂತಂಡ ಎಂಕುಲು ದೇಶ ಮುಂದೆ ಬರ್ರೆ ಸಾಧ್ಯ ಉಂಡು ಇವಾಗ ಸ್ವಾತಂತ್ರ್ಯ ಹೋರಾಟನಲ್ಲ ನಿಕುಲು ತುಯರಂಡ ಖಾಲಿ ಒಂಜಿ ದೇಶ ವಿದೇಶಡ್ ಕಲ್ತದಿನ ಕುಲು ಒಂಜಾತ ರಾಜ ಮಹಾರಾಜ್ಯರು ಮಕ್ಕಳು ಮಾತ್ರ ಸ್ವಾತಂತ್ರ್ಯ ಹೋರಾಟ ಉಪ್ಪೇರು ಮೇಲ್ವರ್ಗದ ಒಂಜಿ ಹೋರಾಟ ಅದು ಉಪ್ಪುಂಡು ಈ ನಾರಾಯಣ ಗುರು ಬೊಕ ಮಹಾತ್ಮ ಗಾಂಧಿನ ಭೇಟಿ ಆಯ್ಬೇಕ ಮಾತ ದಲಿತ ವರ್ಗದಕ್ಲೆಲ್ಲ ಸೇರಾವಡು ಹಿಂದುಳಿದ ವರ್ಗದಕ್ಲೆಲ್ಲ ಸೇರಾವಡು ಪನ್ಪುನಂಚಿತ್ನ ಮಲ್ಲ ಕರೇನ ಮಹಾತ್ಮ ಗಾಂಧಿ ಮುಲ್ತುರ್ದು ಪೋದು ಕೊರ್ಪೇರು ಇಡೀ ದೇಶಡ್ ಜನಕುಲು ಲಕ್ಕದ ಈ ಸ್ವಾತಂತ್ರ್ಯ ಸಂಗ್ರಾಮಗ ಬರ್ಪೇರು ಈ ಮಾತ ಆಯ್ನವು ಸ್ವಾತಂತ್ರ್ಯದ 22 ವರ್ಷ ದುಂಬು ಅಂಚ ಮಸ್ತ್ ಪ್ರಯೋಗಲು ನೆತ್ತ ಪಿರವ ಆತ ಅವಾಯ್ ಬೊಕ ನಾರಾಯಣ ಗುರುಕುಲ್ ಕೇನ್ವೇರು ಈ ಶ್ರೇಣೀಕೃತ ವ್ಯವಸ್ಥೆ ಜಾತಿ ಪದ್ಧತಿ ಬೊಕ ಜನಕ್ಲೇನು ಎಂಕುಲು ತೂಂದುಲ್ಲ ಅವೇನು ಎಂಚ ಹೋಗಲಾಡಿಸೋಡ ಬೊರ್ಚ ಒಂದೊಂಜಿ ಧಾರ್ಮಿಕ ಹಿನ್ನೆಲೆ ಉಂಡು ಒಂದು ದುಂಬುಡ್ದು ಬೈದಿನ ಚಿತ್ತ ಪದ್ಧತಿ ನೆಕ್ಕಿ ಆನ್ ಕೈಪಾಡಿ ಅಂಡ ಬೇತೆ ಒಂಜಿ ವರ್ಗಗ್ ಬೇಜಾರ ಒಂದು ಕೆನ್ನಾಗ ನಾರಾಯಣ ಗುರುಕುಲ್ ಒಂಜಿ ಕಿವಿ ಮಾತನ್ ಪನ್ಪೇರು ಈ ಒಂಜಿ ಶ್ರೇಣೀಕೃತ ವ್ಯವಸ್ಥೆ ಎಲ್ಲ ಜಾತಿ ಪದ್ಧತಿ ಇಲ್ಲ ಒಂದೊಂಜಿ ಸಾಮಾಜಿಕ ಪಿಡುಗು ನೆನ್ನು ಹೋಗಲಾಡಿಸೋಡು ಪಂಡದು ಮಲ್ಲ ಕರೇನು ನಾರಾಯಣ ಗುರುಕುಲ್ ಪಂಡಿ ಬೊಕ್ಕ ಮಹಾತ್ಮ ಗಾಂಧಿ ಪಾಲನೆ ಮನ್ಪೇರು ಅವಾಯ್ ಬೊಕ್ಕ ಮಾತೆರ್ಲ ಸತ್ಯಾಗ್ರಹದ ಅನುಭವ ಮಹಾತ್ಮ ಗಾಂಧಿಗಳ ಹೆಜ್ಜಾಂಡು ಅಹಿಂಸದ ಅನುಭವ ಮಹಾತ್ಮ ಗಾಂಧಿಗಳ ಹೆಜ್ಜಾಂಡು ಮನ್ಪೊಡು ಪನ್ಪುನ ಚಿತ್ತ ಅಭಿಲಾಷೆ ಮಹಾತ್ಮ ಗಾಂಧಿಗೆ ಇತ್ತನೇ ವಿನ ಐನು ಪ್ರಯೋಗ ಮಹಾತ್ಮ ಗಾಂಧಿಲ ಓಲ್ಲ ಮಂತಿದ್ದಾಡು ಪ್ರಪ್ರಥಮವಾದ ನಾರಾಯಣ ಗುರು ಪಂಡಿ ಬೊಕ್ಕ ಐನಾರು ಪ್ರಯೋಗ ಮನ್ಪೇರು ಇಡೀ ದೇಶಕ್ಕೆ ಅಲ್ತಿರ್ದು 22 ವರ್ಷ ಬೊಕ್ಕ ಸತ್ಯಾಗ್ರಹ ಅಹಿಂಸೆಡು ಸ್ವಾತಂತ್ರ್ಯ ಬರ್ಪುಂಡು ಇಂದುವೇ ಮಾರ್ಗಡು ಇನ್ನು ಸೌತ್ ಆಫ್ರಿಕಾ ಅದುಪ್ಪು ಬೇತೆ ಬೇತೆ ದೇಶಡ್ಲ ಇನ್ನು ಸ್ವಾತಂತ್ರ್ಯ ಬೈದಂಡು ಪಂಡ ಅವಕ್ಕೆ ಏರು ಕಾರಣ ಪಂಡ ಎಂಕುಲ್ ಪನ್ಪ ಮಹಾತ್ಮ ಗಾಂಧಿ ಕಾರಣ ಅಂಡ ಮಹಾತ್ಮ ಗಾಂಧಿಗೆ ಏರು ಪ್ರೇರಣೆ ಕೊರ್ತಿನ ಪನ್ಪ ಪಂಡ ಅವು ನಮ ನಂಬುನ ಅಂಚಿತ್ನ ನಾರಾಯಣ ಗುರು ಪ್ರೇರಣೆ ಎಂದು ಪನ್ಪ ಐಕ್ ಈ ಒಂಜಿ ಇಡೀ ವ್ಯವಸ್ಥೆ ಇಡೀ ಸ್ವಾತಂತ್ರ್ಯ ಸಂಗ್ರಾಮ ಈ ಒಂಜಿ ಧಾರ್ಮಿಕ ಹಿನ್ನೆಲೆ ಬೊಕೊಂಜಿ ಗಾಂಧೀಜಿನ ಒಂಜಿ ಕನಸನ್ನು ನನಸು ಮನ್ಪುನ ವಿಚಾರಡು ಇದೊಂಜಿ ಮಲ್ಲ ಪ್ರೇರಣೆದಾಯಕವಾಯಿನ ಚಿತ್ನ ಕಾರ್ಯಕ್ರಮ ಐಕ್ಯವೇನು ಈತ್ ಮಲ್ಲ ಮಟ್ಟದ ಆಚರಣೆ ಮಂತೊಂದುಲ್ಲ 1928
ನಾರಾಯಣ ಗುರುಕುಲು ಸಮಾಧಿ ಆಪೇರು ಆ ಸಮಾಧಿ ಸ್ಥಿತಿಗೆ ಪೋಯ್ ಬೊಕ್ಕ ಅವೆತ್ತ ಒಂಜಿ ಶತಾಬ್ದಿ ಕಾರ್ಯಕ್ರಮ ಅನ್ನಲ ಮನ್ಪೋಡು ಪನ್ಪುನಂಚಿತ್ತ ಮಲ್ಲ ಇರಾದೆ ಶಿವಗಿರಿ ತಕ್ಲಿಗೆ ಇತ್ತಂಡು ಅಡೆಗೆ ದ್ರೌಪದಿ ಮುರ್ಮು ನಮ್ಮ ರಾಷ್ಟ್ರಪತಿಯರೇ ನಡೆ ಲೆಪ್ಪದು ಐಕೆ ಚಾಲನೆ ಕೊಡ್ತೇರು ಅವು ಮೂಜಿ ವರ್ಷ ನನ್ನ ನಡಪುಂಡು ಕೇರಳದ ಐಕೆ ಚಾಲನೆ ಕೊರಿಯರು ನಾರಾಯಣ ಗುರು ಬೊಕ್ಕ ಮಹಾತ್ಮ ಗಾಂಧೀಜಿನ ಭೇಟಿನ ನಮ್ಮ ಪ್ರಧಾನಮಂತ್ರಿ ಲೈನಂಚಿತ್ತ ನರೇಂದ್ರ ಮೋದಿ ಎಲ್ಲ ಶಿವಗಿರಿತ ಮಾತ ಸ್ವಾಮಿಲೆಲ್ಲ ಅಡೆಗೆ ಲೆಪ್ಪದು ಕೇಂದ್ರಡ ಐಕೊಂಜಿ ಚಾಲನೆ ಕೊಡ್ತೇರು ಅವು ಚಾಲನೆ ಕೊರಿಬೇಕ ಆಸ್ಟ್ರೇಲಿಯಾಡ್ ಪಾರ್ಲಿಮೆಂಟ್ ಐತ ಆಚರಣೆ ಅಂಡ್ ಅವಾಯ್ಬಕ ವ್ಯಾಟಿಕನ್ಡ್ ಪೋಪು ನಾರಾಯಣ ಗುರು ವಿಶ್ವಗುರು ಪನ್ಪುನಂಚಿತ್ತ ಒಂಜಿ ಪಾತೆರನ್ನು ಪೋಪುಲ ಪಂತೇರು ಐಕ್ ದೇಶ ವಿದೇಶಡ್ ಚಾಲನೆ ಆತಂಡು ನನ್ನ ಮುಲ್ಪಲ ಕರ್ನಾಟಕದ ಮನ್ಪೋಡು ಪನ್ಪುನಂಚಿತ್ತ ಒಂಜಿ ಅಭಿಲಾಷೆ ಇತ್ತಂಡು ಐಕ್ ಇನಿ ಎಂಕುಲು ಮಂತೊಂದುಲ್ಲ నేను ಬ್ಯಾಂಗ್ಳೂರ್ಡ ಅದನ್ನ ಕುಡ್ಲಡ ಒಲಾಂಡಲ ಮಂತೋಲಿ ಅಂಡ ನಾರಾಯಣ ಗುರು ಅಧ್ಯಯನ ಪೀಠ ಉಪ್ಪುನಂಚಿತ್ನ ಜಾಗೆ ಅವು ಉಳ್ಳಾಲದ ನಮ್ಮ ವಿಶ್ವವಿದ್ಯಾಲಯ ಮಾತ್ರ ಒಂದೊಂದು ಸೂಕ್ತವಾಯಿನಂಚಿತ್ನ ಜಾಗ ಪಂಡದು ಇತ್ತೆ ಈ ಜಾಗೆಡ್ ಈ ಕಾರ್ಯಕ್ರಮನ ಮಂತೊಂದುಲ್ಲ ಕುಡೊಂಜಿ ವಿಚಾರ ಪಂಡ್ರೆ ಇಂಕ ಸಂತೋಷ ಒಂದು ಉದಾದಾನ್ ಪಂಡ ಇಂಗ್ಲ ಕರ್ನಾಟಕಡು ಓಲ್ಲ ಈ ಒಂಜಿ 18 ವಿಶ್ವವಿದ್ಯಾಲಯಲ್ಲ ಓಲ್ಲ ನಾರಾಯಣ ಗುರು ಅಧ್ಯಯನ ಪೀಠ ಇಜ್ಜಿ ನಾರಾಯಣ ಗುರು ಅಧ್ಯಯನ ಪೀಠ ಅಂದಿತ್ತಂಡ ಅವು ನಮ್ಮ ಮಂಗಳೂರು ವಿಶ್ವವಿದ್ಯಾಲಯಡ್ ಮಾತ್ರ ಖಾಲಿ ಒಂಜಿ ಪೀಠ ಆತು ಐಕ್ ಒಂಜಿ 2 ಎಕರೆ ಜಾಗೆಲ್ಲ ನಿಗದಿಪಡಿಸೋದಿತ್ತೇರು ಐಕ್ ಹರಿಪ್ರಸಾದರ್ನ ಅನುದಾನ ಹಿಡ್ದು 1 ಲಕ್ಷ ರೂಪಾಯಿ ಐಕ್ ಅನುದಾನ ಕೊಡ್ತೇರು ನಮ್ಮ ನಳಿನ್ ಕುಮಾರ್ ಕಟೀಲ್ ಆರ್ನ ಅನುದಾನ ಹಿಡ್ದು ಐಕ್ 10 ಲಕ್ಷ ರೂಪಾಯಿ ಕೊಡ್ತೇರು ಹರೀಶ್ ಕುಮಾರ್ ಐಕ್ 10 ಲಕ್ಷ ಕೊಡ್ತೇರು ಅಕಲಂಕಲ್ನ ಸಂಸದರ್ನ ಅನುದಾನ ಶಾಸಕರನ್ನ ಅನುದಾನ ಹಿಡ್ದು ಅಕಲ್ ಕೊಡ್ತೇರು ಇನ್ನು ಸಿದ್ದರಾಮಯ್ಯ ಐಕ್ 3 ಕೋಟಿ ರೂಪಾಯಿನ ಘೋಷಣೆ ಮಂತೇರು ಆ ಒಂಜಿ ನಾರಾಯಣ ಗುರು ಅಧ್ಯಯನ ಪೀಠ ಆಗಲ ಇತ್ತೆ ಸಿದ್ದರಾಮಯ್ಯರು ಉದ್ಘಾಟನೆ ಮಂತದ ಐನ್ಲ ಸಾರ್ವಜನಿಕ ಉಪಯೋಗಗೂ ಮುಕ್ತ ಮನ್ಪೇರು ಅವಾಯ್ಬಕ ಈ ಕಾರ್ಯಕ್ರಮ ಬೇತೆ ಬೇತೆ ಸಮಾಜದ ಕುಲು ಖಾಲಿ ನಾರಾಯಣ ಗುರು ಗಾಂಧಿ ಒಂಜೇ ಸಮಾಜಗದಲ್ಲ ಸೀಮಿತವಾಯಿನಂಚಿತ್ತ ಜನಕುಲತ್ ನಾರಾಯಣ ಗುರು ಬುದ್ಧ ಬಸವ ಅಂಬೇಡ್ಕರ್ ಮಕ್ಕಳು ಮಾತೆರೆಗ್ಲ ಸೀಮಿತವಾಯಿನಂಚಿತ್ತ ಮಾತ ಸಮಾಜಗಳ ಸೇರ್ನಂಚಿತ್ನಕುಲು ಐಕ್ ಮಾತೆರ್ಲ ಬರೋಡು ಈ ಕಾರ್ಯಕ್ರಮನ ಯಶಸ್ವಿ ಮನ್ಪಡು ಒಂದೊಂಜಿ ಐತಿಹಾಸಿಕ ಕಾರ್ಯಕ್ರಮ ನನ್ನ ದುಂಬುಗು 100 ವರ್ಷಕ್ಕೆ ನಡಪುನಾಗ ನಮ್ಮ ಉಪ್ಪನ ಇಜ್ಜ ಒಂಜಿ ಒಂದು ಅಂಚ ಈ ಕಾರ್ಯಕ್ರಮಕ್ಕೆ ಜೋಕುಲಾವಡ್ ಅತಂಡ ಇಂಥ ವಿಚಾರನ ತೆರೆಯೋಡು ಪನ್ಪುನಕಲು ಜನಕುಲು ಮಾತಾ ಬರೋಡು ಈ ಕಾರ್ಯಕ್ರಮನ ಯಶಸ್ವಿ ಮಂತ್ಕೊರೋಡು ಈ ಕಾರ್ಯಕ್ರಮದ ಗುರು ಪೂಜೆ ಬೊಕ ಯತಿ ಪೂಜೆ ಆಯ್ಬೊಕ ಮಾನ್ಯ ಮುಖ್ಯಮಂತ್ರಿಲ್ನ ಕಾರ್ಯಕ್ರಮ ಆಪುಂಡು ಮುಖ್ಯಮಂತ್ರಿಲು ಅವ್ರನ್ನ ಕೆಲವು ಉದ್ಘಾಟನೆ ಮನ್ಪುನ ಚಿತ್ನ ಕಾರ್ಯಕ್ರಮ ಆಪುಂಡು ಎಂಕುಲೊಂಜಿ ಪ್ರಬಲವಾಯಿನ ಚಿತ್ನ ಬೇಡಿಕೆ ಒಂಜಿದೀತ ಒಂಜಿ ಮಂಗಳೂರು ವಿಶ್ವವಿದ್ಯಾಲಯನ ನಾರಾಯಣ ಗುರು ವಿಶ್ವವಿದ್ಯಾಲಯ ಮನ್ಪೋಡು ಪನ್ಪುರ ಚಿತ್ನ ಬೇಡಿಕೆ ಅಂದಿತ್ತ ಐತೊಟ್ಟಕ್ಕೂ ಶಿವಗಿರಿತ ಮಠತ್ತ ಬ್ರಾಂಚನ್ ಮೂಲು ನಮ್ಮ ದಕ್ಷಿಣ ಕನ್ನಡ ಉಡುಪಿಡ ಒಂಜಿ ಪ್ರಾರಂಭ ಮನ್ಪೋಡು ಶಿವಗಿರಿಕ್ ಮಸ್ತ್ ಜನಕ್ಕೆ ಪೋರಾಪುಜ ಅಂಚ ಮೂಲೆ ಅಕ್ಕಲ್ ಒಂಜಿ ಬ್ರಾಂಚ್ ಮನ್ಪೋಡು ಒಂಜಿ ಯತಿ ಪರಂಪರೆ ಒಂಜಿ ನಾರಾಯಣ ಗುರುನ ಪರಂಪರೆ ಅವು ದುಂಬುಗು ಪೋಡು ನಾರಾಯಣ ಗುರುನ ಶಿಷ್ಯನಕುಲು ಖಾಲಿ ಬಿಲ್ಲಾವ್ ಸಮಾಜ ತೀಯ ಸಮಾಜ ಈಳಾವ್ ಸಮಾಜ ಗತ್ತು ನಾರಾಯಣ ಗುರುಕುಲ್ನ ಮಲ್ಲ ಶಿಷ್ಯರು ನಮ್ಮ GSB ಸಮಾಜದಾರು ಮಲ್ಲ ಶಿಷ್ಯ ಇಡೀ ನಾರಾಯಣ ಗುರುಕುಲ್ನ ವ್ಯವಸ್ಥೆನ ನಾರಾಯಣ ಗುರುಕುಲು ಸಮಾಧಿಗೆ ಪೋಯ್ಬೇಕ ಇನ್ನು ಮುಂದುವರ್ಸಾಯನಾರು GSB ಸಮಾಜದಾರು ಅಂಚ ಬೇತೆ ಬೇತೆ ಸಮಾಜದ ಕುಲು ನಾರಾಯಣ ಗುರುಕುಲ್ನ ಶಿಷ್ಯ ವರ್ಗಡ್ ಇತ್ತೇರು ಇನಿಕ್ಲ ಉಲ್ಲೇರು ಇನಿಕ್ಲ ಐವ ಯತಿಕುಲು ಮಾತ ಜಾತಿದ ಕುಲ್ಲ ಮಾತ ಸಮಾಜದ ಕುಲ್ಲ ಯತಿಕುಲು ಅಡೆ ಬರ್ಪೇರು ಅಂಚ ಈ ಒಂದು ಐತಿಹಾಸಿಕ ಕಾರ್ಯಕ್ರಮಕ್ಕೆ ಹೆಚ್ಚು ಜವಾಬ್ದಾರಿ ನಮ್ಮ ಉಳ್ಳಾಲ ಭಾಗದಕ್ಲಿಗೆ ಒಪ್ಪುನ ದಯಪಂಡ ಕೆಲವೇರು ಅಲ್ಪ ಕೋಣಾಜೆ ಬಿಲ್ಲಾವ ಸಂಘ ಉಪ್ಪು ಅತಂಡ ಪಜೀರ್ ಬಿಲ್ಲಾವ ಸಂಘ ಪುಣಕಲು ಮೀಟಿಂಗ್ ಮಂತೀರು ಕೋಣಾಜೆ ಗ್ರಾಮ ಪಂಚಾಯತ್ ಇಡ್ಲ ಮೀಟಿಂಗ್ ಮಂತೀರು ಪಜೀರ್ ಗ್ರಾಮ ಪಂಚಾಯತ್ ಇಡ್ಲ ಮೀಟಿಂಗ್ ಮಂತೀರು ಅಕುಲು ಪೂರ ಎಂಕುಲು ಮಲ್ಲ ಸಂಖ್ಯೆಡ್ ಬರ್ಪ ಅಂದು ಪಂಡೇರು ಕೋಡೆ ಒಂಜಿ ಆತು ಬೇತೆ ಬೇತೆ ಗ್ರಾಮದಕ್ಲೆ ನಲ್ಪ ಮೀಟಿಂಗ್ ಆತಂಡು ಕೊಲ್ಯ ಬಿಲ್ಲಾವ ಸಂಘಡ ಒಂದು 2ನೇ ಮೀಟಿಂಗ್ ಮಂತೊಂದು ಪುನಃ ಒಂದು ಎರಡು ದುಂಬು ಓಷನ್ ಪಾಲಡ್ ಒಂಜಿ ಮೀಟಿಂಗ್ ಮಂತದ ಮಂಗಳೂರು ವಲಯದ ಒಂಜಿ ಮೀಟಿಂಗ್ ಮಂತ ಅಂಚ ಮಂಗಳೂರು ಭಾಗಡ್ಲ ಮಸ್ತ್ ಜನ ಬರೋದುಲ್ಲೇರು ಕಾಸರಗೋಡುಡ್ಲ ಒಂಜಿ ಮೀಟಿಂಗ್ ಮಂತ ಅಲ್ಪಡ್ಲ ಜನಕುಲು ಬರೋದುಲ್ಲೇರು ಮಡಿಕೇರಿ ಮೀಟಿಂಗ್ ಒಂದುಂಡು ಅಲ್ತರ್ಲ ಜನಕುಲು ಬರ್ಪೇರು ಅಂಚ ಮಲ್ಲ ಸಂಖ್ಯೆಡು ಬತ್ತದು ಈ ಕಾರ್ಯಕ್ರಮನ ನಿಕುಲು ಮಾತಾ ಸೇರ್ದು ಯಶಸ್ವಿ ಮಂತು ಕೊರಡುದು ನಿಕ್ಲಡ ಕೇಂದ್ರದ ಎನ್ನ ಪಾತ್ರ ಮುಗಿಪೆ ನಮಸ್ಕಾರ ಅಂಚನೆ ಐತ ರುವಾರಿಯಲ್ ನಂಚಿನ ಶ್ರೀ ರಕ್ಷಿತ್ ಸ್ವಾಮಿ ಪಂಡೇರು ಅಂಚಾದ ಈ ಒಂಜಿ ದುಂಬಪ್ಪ ನಮ್ಮ ಈ ಒಂಜಿ ಲೇಸದ ಅಂಚನೆ ನಮ್ಮ ಶ್ರೀ ಕ್ಷೇತ್ರ ಗೆಜ್ಜೆಗಿರಿನ ಗುರುಕಾರ ಅಂಚನ ರವಿ ಚಿಲಿಂಬಿ ದಯಮಲ್ತದೆ ಚಾವಡಿ ವಾರ್ಡ್ ಮಂದಿ ರವಿ ಚಿಲಿಂಬಿ ಗುರುಕಾರ ಶ್ರೀ ಕ್ಷೇತ್ರ ಗೆಜ್ಜೆಗಿರಿ
ಅಂಚನೆ ನಾನೂರಿ ನಮ್ಮ ಐತಪ್ಪ ಶೆಟ್ಟಿಗಾರ್ ಸಮಾಜದ ಪ್ರಮುಖರು ಬೈದರು ಅವರೆಲ್ಲ ಸ್ವಾಗತ ಕೋರೊಂದು ನಮ್ಮ ಈ ಒಂಜಿ ಕಾರ್ಯಕ್ರಮದ ಮುಖ್ಯವಾದ ಆಮಂತ್ರಣ ಪತ್ರಿಕೆ ನಮ್ಮ ಕೈ ಸೇರಿದ್ರು ಆ ಒಂಜಿ ಆಮಂತ್ರಣ ಪತ್ರಿಕೆಯನ್ನು ಓರೋರ್ಮೆ ಐನ ಪಟ್ಟಣ ಅಂಚಿನ ಕೆಲಸ ಮಾಡ್ದಾವಡು ಅಂಚಾದು ನಮ್ಮ ದಕ್ಷಿಣ ಕನ್ನಡ ಜಿಲ್ಲಾ ಭಾರತೀಯ ಜನತಾ ಪಕ್ಷದ ಗುರ್ಕರ್ ಅಂಜನೆ ದಕ್ಷಿಣ ಕನ್ನಡ ಜಿಲ್ಲಾ ಪಂಚಾಯತದ ಮಾಜಿ ಉಪಾಧ್ಯಕ್ಷರಂಜನೆ ಶ್ರೀಕೃಷ್ಣ ಭಜನಾ ಮಂದಿರ ಕುಂಪಲ್ ಹೊಂದಿದ್ದ ಗುರ್ಕರ್ ನಮ್ಮ ಆತ್ಮೀಯರು ಆಯ್ನಂಚಿನ ಸತೀಶ್ ಕುಂಪಲ ಬೇರೆ ಈ ಒಂಜಿ ಲೆಪ್ಪೋಲೆ ಇಲ್ಲಡೆಬಹುದು ಪ್ರತಿ ಊರಿನ ಈ ಒಂಜಿ ಕಾರ್ಯಕ್ರಮ ಬದ್ದದ ಸಾಕ್ಷಿ ಅವರು ಸಹಕಾರ ಕೇಳುತ್ತಲ್ಲ ಅಂಚನೆ ನಮ್ಮ ಡಾಕ್ಟರ್ BR ಅಂಬೇಡ್ಕರ್ ಆರು ಪರಿಶಿಷ್ಟ ಜನಾಂಗಗೆ ಈ ದೇಶ ಅಡ್ಕೊರ್ನಂಚಿನ ಮಲ್ಲ ಕೊಡುಗೆನ ನೆನಪು ಮಲ್ತಂಡ ಇನ್ನು ನಮ್ಮ ನಿರಂತರವಾದ ಈ ದೇಶಡ್ ಒಂಜಿ ಎಡ್ಡ ರೀತಿದ ಸಾಮರಸ್ಯ ಬದುಕನ್ನು ಇನಿ ಅನುಭವಿಸರೆ ಆತನಂದಾಂಡ ಅರ್ನ ಆ ಒಂಜಿ BR ಅಂಬೇಡ್ಕರ್ ಅರ್ನ ಚಿಂತನೆದ ಆಧಾರದ ಮಿತ್ತೆ ಬದುಕೊಂದಿಲ್ಲ ನಾನು ವಿಶೇಷವಾದ ಗಿರೀಶ್ ಅನ್ನೆ ಒಳ್ಳೆಯರು ಇನ್ನು ನಾರಾಯಣ ಗುರುಕುಲ್ನ ನಮ್ಮ ನೆನಪು ಮಲ್ಪನ ಸಂದರ್ಭಡೆ ನಾನು ಒಂಜಿ ವಿಷಯನ ನೆನಪು ಮಲ್ಪನು ಇಡೀ ಪರಿಶಿಷ್ಟ ಜಾತಿ ಜನಾಂಗಗೆ ಆಧಾರ ಸ್ತಂಭ ಅದು ಬಾರಿ ಮಲ್ಲ ಕೊಡುಗೆ ಕೊರ್ನಾರು ಕುದ್ಮಲ್ ರಂಗರಾವ್ ಆರು ನಿಜವಾದ GSBR ಆರು ಬ್ರಾಹ್ಮಣ ಸಾರಸ್ವತ್ವ ಆ ಒಂಜಿ ಸಮಾಜಕ್ಕೆ ಸೇರ್ನಾರು ಆಂಡಲ ಅರೇನು ಕುದ್ಮಲ್ ರಂಗರಾವ್ ಮಸ್ತ್ ಜನ ತೆರಿಂಡ ಮಾತ್ರ ಆರು GSB ಎಂದು ಗೊತ್ತಾಪನಿ ಇಜ್ಜಿಂದಾಂಡ ಆರು ಪರಿಶಿಷ್ಟ ಜಾತಿ ಜನಾಂಗದ ಒಟ್ಟಿಗೆ ಆರು ನಿರಂತರವಾದ ಇನ್ನು PVS ದಲ್ಪ ಒಂಜಿ ನಮ್ಮ ಮಾತೆರ್ಲ ಹಾಸ್ಟೆಲ್ ತೂಪ ಕುದ್ಮಲ್ ರಂಗರಾಯರ್ನ ಆರು ಬಾರಿ ಮಲ್ಲ ಆಸ್ತಿದ ಒಡೆ ಆಂಡ ಅರ್ನ ಜೀವಿತದ ಅಂತಿಮ ಅನಗ ಅರ್ನ ಆಸ್ತಿ ಇತ್ತನೇನು ಪೂರ ಪರಿಶಿಷ್ಟ ಜಾತಿ ಜನಾಂಗಕ್ಕೆ ಬಿಡ್ದು ಕೊರ್ದು ಪೋಯ್ನಾರು ಕುದ್ಮಲ್ ರಂಗರಾಯರು ಅಂಚಾದ ಅವೇ ಲೆಕ್ಕ ಇನ್ನು ನಾರಾಯಣ ಗುರುಕುಲ್ಲ ಯಾನು ಯಾಪಲ ಪನ್ರೆಂಡು ಇನ್ನು ರಕ್ಷಿತೇರು ಪಿರ ಉಲ್ಲೇಖ ಮಲ್ತೇರು ಇನ್ನು ನಂಗೆ ಕೋರ್ಟ್ ಉಂಡು ಕೇಸುಲು ಮಲ್ಪೆರೆ ಆಪುಂಡು ಪೊಲೀಸ್ ಉಂಡು ಬೇತೆ ಬೇತೆ ವ್ಯವಸ್ಥೆಲು ಉಂಡು ಅಂಡ ನಾರಾಯಣ ಗುರುಕುಲ್ನ ಆ ಕಾಲಡ್ ಕ್ರಾಂತಿಕಾರಿ ಬದಲಾವಣೆ ಅಸ್ಪೃಶ್ಯತೆದ ವಿರುದ್ಧ ಹೋರಾಟ ಮಲ್ತದ ಯಶಸ್ಸು ಕಂತು ಕೊರ್ನಾರು ನಾರಾಯಣ ಗುರುಕುಲು ಇನ್ನು ನಮ್ಮ ಮಹತ ಸಮುದಾಯಲ ಒಂಜೇ ಜಾಗಡ್ ಉಂತುದು ನಾನು ವಿಶೇಷವಾದ ದಯ ಬಂದ್ಬಿಟ್ಟು ಇನಿ ರಕ್ಷಿತರ ಎಂಕ್ಲು ಉಳ್ಳಾಲಡುಪು ನಂಚಿನ ಮಾತ ಜಾತಿ ದಕ್ಲೆಲ್ಲ ಒಂಜೇ ವೇದಿಕೆ ಕಂತದು ಕುಲ್ಲವ ನಂಚಿನ ಪ್ರಯತ್ನ ಸುವರ್ಣೇರ್ ಪಕ್ಕ ಇಡೀ ತಂಡ ಮಲ್ತಿದ್ದಾರೆ ಇಂದು ಎಂಕ್ಲು ಪ್ರಾರಂಭ ಆತ್ ಭಾರಿ ವರ್ಷೋಡ್ ದಿಂಚೆ ಈ ಪ್ರಯತ್ನ ಮಲ್ತೊಂದಿತ್ತ ಮಾತ ಜಾತಿ ದಕ್ಲೆಲ್ಲ ಇಟ್ಟು ಏರೇರು ಹಿರಿಯ ಕುಲುಲ್ಲೇರಿಂದ ವಾ ವಿಧಾನಸಭಾ ಕ್ಷೇತ್ರ ಅಡ್ಲ ಪಟ್ಟಿ ಮಲ್ತಂಡ ತಿಕ್ಕಾರಿ ಎಂಕ್ಲು ಪೂರ ಭಾರಿ ವರ್ಷಕ್ಕೆ ದುಂಬೆ ಈ ರೀತಿದ ಒಂಜಿ ಪಟ್ಟಿ ಮಲ್ತದೆ ವಾವಾ ಜಾತಿಡಿ ಏರೇರು ಮುಖಂಡರು ಉಳ್ಳೇರು ಏರೇರು ಉಳ್ಳೇರು ಪನ್ಪನೆಲ್ಲ ಐನ ನಾಡ್ದು ಪತ್ತದಾಕ್ಲಿನ ಮಾತೆರೆಲ್ಲ ಸೇರ್ಸವನ ಪ್ರಯತ್ನ ಮಲ್ತಿತ್ತ ಪಿರೋರ ಈ ನಾರಾಯಣ ಗುರುಕುಲ್ನ ಕಾರ್ಯಕ್ರಮದ ನಿಮಿತ್ತವಾದ ಇನ್ನು ಮಾತ ಪಿರೋರ ಸೇರ್ದೇರು ನಲ್ಲ ಮಸ್ತ್ ಜನ ಬರ್ರಲ್ಲೇರು ಬೇತೆ ಬೇತೆ ಜನ ಸಮುದಾಯಡ್ ಎಡ್ಡ ರೀತಿದ ಕೊಡುಗೆ ಕೊರ್ನ ಆಯ್ತ ನಾಯಕತ್ವ ವಹಿಸೋನ್ನಕ್ಲು ಮಸ್ತ್ ಜನ ಉಳ್ಳೇರು ಇನ್ನು ನಾರಾಯಣ ಗುರುಕುಲ್ಲ ಆ ಸಂದರ್ಭ ಇನ್ನು ನಮ್ಮ ಮಾತೆಲ್ಲ ಮಾತು ಸಮುದಾಯದಾಗ್ಲ ಒಟ್ಟಿಗೆ ಒಂಜೇ ದಿಕ್ಕಡು ಒಂಜೇ ವೇದಿಕೆಡು ಮಾತು ಕುಲ್ಲೇರು ಆಪನು ನಾರಾಯಣ ಗುರುಕುಲ್ನ ಆ ಕಾಲದ ಆ ಸಂದರ್ಭ ಇಜ್ಜಾನ್ ವರಿ ಈಮೇಟು ಕುಲ್ಲುಂಡ ವರಿ ಆಮೇಟೆ ಕುಲ್ಲೋಡು ವರಿ ಬಕ್ಕೋಡು ದೂರೋಡು ಕುಲ್ಲೋಡು ಅಂತಿನ ವಾತಾವರಣ ಇತ್ತನ್ನು ಅಯ್ನು ಪೂರ ದೂರ ಮಲ್ತದು ಸಮಾಜಡ್ ನಮ್ಮ ಮಾತೆಲ್ಲ ಒಂಜೆ ಸಮಾಜಡ್ ಮಾನವ್ಯಾದ ಪುಟ್ಟಿ ಬಕ್ಕ ನಮ್ಮ ಪೂರ ವರ್ಗದ ಪೂರ ಜನಕ್ಲೆಗ್ಲ ಸಮಾನವಾಯಿನ ಹಕ್ಕು ಈ ಭೂಮಿಡುಂಡು ಪನ್ಪನ ರೀತಿಡು ಸಮಾಜಗೆ ವಿಶೇಷವಾಯಿನ ಅಂಚಿನ ಒಂಜಿ ಸಂದೇಶ ಕೊರ್ಪನ ರೀತಿಡು
ಕ್ರಾಂತಿಕಾರಿ ಬದಲಾವಣೆಯನ್ನು ಕಂತನಾರು ನಾರಾಯಣ ಗುರುಕುಲ್. ಅಂಚಾದ ನಮ್ಮ ನಾರಾಯಣ ಗುರುಕುಲು ಖಾಲಿ ಆ ಕ್ರಾಂತಿಕಾರಿ ಸಾಮಾಜಿಕ ಪರಿವರ್ತನೆನೇ ಮಲ್ತಿನ ಅತ್ತು, ಧಾರ್ಮಿಕವಾದಲ ಸಾಮಾಜಿಕ ಕ್ರಾಂತಿಗಂತ ಕನತೇರು. ವೈದಿಕ ಬ್ರಾಹ್ಮಣತ್ವ ಪಡೆಯೋಣ ಬ್ರಾಹ್ಮಣನೇ ಅವಡೊಂದು ಅತ್ತು, ಬ್ರಾಹ್ಮಣತ್ವದೆತೊನ್ನೇ ಪ್ರತಿವರಿಯಲ್ಲ ದೇವರನ್ನ ಪೂಜೆ ಪುರಸ್ಕಾರ ಮಲ್ಪಲಿನ ಪನ್ಪುನೆಲ್ಲ ಆ ಸಂದರ್ಭದ ತೋಜಾದ ಕೊರ್ನಾರು ನಾರಾಯಣ ಗುರುಕುಲ್. ಅಂಚಾದ ಇನ್ನಿತ ದಿನ ನಮಗೆ ಸಮಾಜಡ್ ಬಾರಿ ಮಲ್ಲ ವಿಶ್ವಗೆ ಬಾರಿ ಮಲ್ಲ ಕೊಡುಗೆ ಕೊರ್ನಂಚಿನ ಬಾರಿ ಮಲಮಲ್ಲ ಸಾಲಡ್ ಬರ್ಪುನಂಚಿನ ಮಹಾನ್ ನಾಯಕರ್ನಕ್ಲೆಂಟು ಮಹಾನ್ ಗುರುಕುಲ್ನಕ್ಲೆಂಟು ನಾರಾಯಣ ಗುರುಕುಲ್ಲ ಮಹಾನ್ ಕೊಡುಗೆ ಕೊರ್ನಂಚಿನ ಸಮಾಜ ಸುಧಾರಕ್ಕೆ ಎಂದು ನಮ್ಮ ನಂಬುದು ಬೈದನಕ್ಲು. ಅಂಚಾದ ಆರು ಖಾಲಿ ಒಂಜಿ ಜಾತಿಗೆ ಸೀಮಿತ ಅನ್ನಕೆಂಡ ಒಂಜಿ ಜಾತಿಗೆ ಸೀಮಿತ ಅತ್ತು, ಕೇವಲ ಜಾತಿಗೆ ಸೀಮಿತ ಆದ ಕೆಲಸ ಮಲ್ತಿನಕ್ಲು ಮಾತ್ರ ಸಮಾಜದ ಸುಧಾರಣೆ ಮಲ್ತಿನತ್ತು. ಬೊಕ್ಕೊಂಜಿ ಸಮುದಾಯನ ಉದ್ಧಾರ ಮಲ್ಪೆರೆಗೆ ಕೆಲಸ ಮಲ್ತನಂಚಿನ ಅನೇಕ ಉದಾಹರಣೆ ಎತ್ತಿನಕ್ಕೋಸ್ಕರ ನಾನು ಕುತ್ಮೋಲ್ ರಂಗರಾಯರ್ನಲ್ಲ ಪುದರ್ನ ಉಲ್ಲೇಖ ಮಲ್ತೀನಿ. ಅಂಚಾದ ಇನಿ ನಾರಾಯಣ ಗುರುಕುಲ್ನ ಈ ಶತಮಾನೋತ್ಸವ ಮಹಾತ್ಮ ಗಾಂಧೀಜಿ ಬೊಕ್ಕ ಆರು ಈ ಭಾಗಡ್ ಒಟ್ಟು ಆತನಂಚಿನ ಸಂವಹನ ಆತಿನಂಚಿನ ಈ ಸಂದರ್ಭಡ್ ಉಲ್ಲೇಖ ಮಲ್ಪೆರೆಗೋಸ್ಕರ ಈ ಕಾರ್ಯಕ್ರಮ ಯೋಜನೆ ಮಲ್ಪಡೊಂದು ಯೋಚನೆ ಮಲ್ದೇರು. ಮುಖ್ಯ ಉದ್ದೇಶ ಒಪ್ಪುನಿ ನೇಡಿದ ಏರೆಗೆ ಲಾಭಕ್ಕೆ ಎಂಡ ನಂಗೆ ನಮ್ಮ ಉಳ್ಳಾಲದಕ್ಲೆಗೆ ನಮ್ಮ ಉಳ್ಳಾಲ ವಿಧಾನಸಭಾ ಕ್ಷೇತ್ರದಕ್ಲೆಗೆ ನಮ್ಮ ಕುಡ್ಲದಕ್ಲೆಗೆ ನೇಡಿದು ಹೆಚ್ಚಿನ ಒಂದು ಲಾಭ ಅಪ್ಪುನು ಅಂತ ಪನ್ಪನ ಭಾವನೆ ನಮ್ಮ ಮಾತೆಲ್ಲ ಸೇರಿದ ಆಂಡ ಎಂಕುಲು ಮನಪೂರ್ವಕವಾದ ಮೂಲ ಬತ್ತ ದಯ ಉಂತದ ಅಂದ್ಪಂಡ ನಾರಾಯಣ ಗುರುಕುಲ್ ನಮ್ಮ ಮಾತಿರ್ನಲ್ಲ. ನಾರಾಯಣ ಗುರುಕುಲ್ನೊಟ್ಟಿಗೆ ಅರ್ನ ಕೆಲಸ ಮಲ್ಪನೇಟ್ ಎಂಕುಲ್ದಾಲ ಪಿರೋ ಇಜ್ಜ ಅಂತ ಪನ್ಪುನ ಸಂದೇಶಲ ಸಮಾಜಕ್ಕೆ ಪೋಡು ಪನ್ಪುನ ಕಾರಣಕ್ಕೋಸ್ಕರ ಎಂಕುಲು ಮಾತಿರ್ಲ ಮುಲ್ಪ ಮಾತ ಸೇರಿದ. ಅಂಚಾದ ಈ ಕಾರ್ಯಕ್ರಮ ಆನಗಲ ಆ ಒಂಜಿ ಒವೇ ರೀತಿಯ ಚ್ಯುತಿ ಬಾರಂದ ಲೆಕ್ಕ ನಾರಾಯಣ ಗುರುಕುಲ್ನ ಕಾರ್ಯಕ್ರಮಗಳದ ಆಲ ಚ್ಯುತಿ ಬಾರಂದನ ಲೆಕ್ಕ ನಮ್ಮ ಮಾತೆಲ್ಲ ಒಟ್ಟಾದ ಒಂಜಾದ ಪೋಪುನಂಚಿನ ಅವಶ್ಯಕತೆ ಖಂಡಿತ ಉಂಡು. ನಮ್ಮ ಮಾತೆಲ್ಲ ಆ ದೃಷ್ಟಿಕೋನಡೆ ಭಾರಿ ಯೋಚನೆ ಮಲ್ತದೆ ನಮ್ಮ ಮಾತೆಲ್ಲ ಸೇರಿದ ನಾರಾಯಣ ಗುರುಕುಲ್ನ ಎಲ್ಲಂಜಿದ ಮೂಜಿ ತಾರೀಕು ನಡಪುನಂಚಿನ ಕಾರ್ಯಕ್ರಮಡ್ ವಿಶೇಷವಾದ ನಮ್ಮ ಸಂಸದರು ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟೇರ್ಲ ಉಪ್ಪುಜೇರು, ಹೆಚ್ಚಿನ ಅಂಶ ಕೋಟಾ ಶ್ರೀನಿವಾಸ್ ಪೂಜಾರ್ಲ ಉಪ್ಪುಜೇರು. ದಯಪಂಡ ಅಧಿವೇಶನ ಪ್ರಾರಂಭ ಆಪು ನೀಡಿದ ಹತ್ರ ಅಗ್ಲೇ ಖಂಡಿತವಾದ ಭಾಗವಹಿಸರಿಗೆ ಕಷ್ಟ ಆಪುನಿ ಇನಿ ಕಾಂಡ ಪನೊಂದಿತ್ತೇರು. ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟೇರ್ಲ ಕೋಟಾ ಶ್ರೀನಿವಾಸ್ ಪೂಜಾರ್ಲ ಪನೊಂದಿತ್ತೇರು. ಹೌದು ಮಾರ, ಈಗ ಈ 3 ತಾರೀಕಿಗೆ ಇಟ್ಟರೆ ನಮಗೆ ಬರಲಿಕ್ಕೆ ಆಗೋದಿಲ್ಲ. ಬಾರದಿದ್ದರೆ ಅವರಿಬ್ಬರು ಕೈ ಕೊಟ್ಟರು ಅಂತ ಇಡೀ ಸಂದೇಶ ಹೋಗ್ತದೆ. ಇದು ಅದಕ್ಕೆ ಏನಾದರೂ ಚೇಂಜ್ ಮಾಡ್ಬೋದಾ ಅಂತ ಪಂಡೇರು ಏನಪ್ಪಗ ಪಂಡ್ಯಾನ್ ಚೇಂಜ್ ಮಲ್ಪುನಕ್ಕೆ ನಮ್ಮ ಒತ್ತಾಯ ಮಲ್ಪೊಲಿ ಅಂಡ ರಾಜ್ಯದ ಮುಖ್ಯಮಂತ್ರಿಗಳು ಬರ್ತದೆ ಅತಂದಂಡ ನಮ್ಮ ಉಳ್ಳಾಲಡೆ ನಾರಾಯಣ ಗುರುಕುಲೆಗೆ ಬಾರಿ ಮಲ್ಲ ಒಂಜಿ ಈ ಸಮಾಜ ಸುಧಾರಣೆ ಮಲ್ತನರೆಗೆ ಒಂಜಿ ಅರ್ನಪುದಾಡ್ ಆಪುನಂಚಿನ ಆ ಒಂಜಿ ನಾರಾಯಣ ಗುರು ನಮ್ಮ ಅಧ್ಯಯನ ಪೀಠಕ್ಕೆ ದಾದಾನ್ಲ ಸಾಕಾರ ಆಪುಣಂದಾಂಡ ನಮ್ಮ ನಿಕ್ಕುಲು ಇಜ್ಜಿಂಡಲ ಎಂಕುಲು ಪೂರ ಎಲ್ಲ ಸೇರೋನ್ವಾ ನಿಕ್ಕುಲು ಇಜ್ಜಿಂಡಲ ಆರು ಬತ್ತದ ನೇ ಕೊಂಚ ಮಲ್ಲ ಕೊಡುಗೆ ಕೊರಪೇರಂದಾಂಡ ಇನ್ನು ದೆತೊನ್ನ ನೇಟು ನಂಗೆ ದೊಡಕ ಆಪುನ ಬರ್ಚಿ ಖಂಡಿತ ನಮ್ಮ ಪೂರ ಐಟು ಎಂಚ ನಿಶ್ಚಯ ಮಲ್ದೇರ ಐಟು ದುಂಬು ಪಾಡು ಮಲ್ತೊಂದು ಪೋಯಿ ಐಕ್ ಮಲ್ಲ ಕೊಡುಗೆ ನಮ್ಮ ರಾಜ್ಯದಲ್ಲ ತಿಕ್ಕಾಡು ನಾರಾಯಣ ಗುರು ಅಧ್ಯಯನ ಪುಟ್ಟ ಮುರಣಿಯರ ಪನೊಂತೇರು ಇರುವರ್ದು ಜಾಸ್ತಿ ಅಧ್ಯಯನ ಪೀಠಲು ನಾನು ನಮ್ಮ ಕೋನಾಜ ಯೂನಿವರ್ಸಿಟಿ ಉಂಡು ಅಣ್ಣ ಇಟ್ಟು ದೆತ್ತು ತೋಜು ನಂಚಿನ ಅಧ್ಯಯನ ಪೀಠ ನಾರಾಯಣ ಗುರು ಅಧ್ಯಯನ ಪೀಠನೇ ನೆಟ್ಟು ನಿಜವಾದ ಭಾರಿ ಕೆಲಸ ಮಲ್ಪಡೋದು ನನ್ನ 3 ಕೋಟಿ ಹತ್ತು ಹೆಚ್ಚಿನ ಅಂಶ ಒಂದು 25-50 ಕೋಟಿ ಕೊರ್ನಲ್ಲ ಐಕ ಕಮ್ಮಿ ಯಾನ್ ರಾಜ್ಯದ ಸರ್ಕಾರ ಉಪ್ಪನಾಗ ಕೋಟಾ ಶ್ರೀನಿವಾಸ್ ಪೂಜಾರ್ಲು ಧಾರ್ಮಿಕ ದತ್ತಿ ಬಕ್ಕ ಹಿಂದುಳಿದ ವರ್ಗ ಸಚಿವರಾದ ಉಪ್ಪನಾಗ ಯಾನ್ಲಾಗಿ ಕೊಂಚ ಪ್ಲ್ಯಾನ್ ಮಲ್ತದ್ದು ಯೋಚನೆ ಮಲ್ತಿತ್ತೆ ಬಕ್ಕ ಸರ್ಕಾರ ಪೋಂಡು ಸರ್ಕಾರ ಇರ್ನ ಬತ್ತಂಡು ಆತೆ ವ್ಯತ್ಯಾಸ ಏನು ಅಂಚದ್ದು ಎಂಕ್ಲಿಗೆ ಮುಂದುಂಬು ಪೋಯರಾಯ್ಜಿ ಅಂಡ ಮಲ್ಪಡಾಯಿನ ಕೆಲಸ ನಮ್ಮ ಮಾತೆರ್ನಲ್ಲ ಜವಾಬ್ದಾರಿ ಉಂಡು ನಮ್ಮ ಮಾತೆಲ್ಲ ಈಗ ಬೇರೆ ಬತ್ತಿ ಕೆಲಸ ಮಲ್ಪನ ಅವಶ್ಯಕತೆ ಎಲ್ಲ ಉಂಡು. ನಾರಾಯಣ ಗುರು ಪೀಠಡ್ ಒಂಜಿ ಬಿಲ್ಡಿಂಗ್ ಆಂಡ ಯಾವ ಅತ್ತಂದಾಂಡ ನಾರಾಯಣ ಗುರುಕುಲ್ನ ಒಂಜಿ ಸ್ಟ್ಯಾಚು ಕುಲ್ಲಾಂಡ ಯಾವ ಅಂದು ಯೋಚನೆ ಮಲ್ತು ನಾವು ಯಾವಜಿ ನಾರಾಯಣ ಗುರುಕುಲ್ನ ಪುದರ್ಡ್ ಒಂಜಾತ ಸಮಾಜಡ್ ಸಾಮಾಜಿಕವಾಯಿನಂಚಿನ ಪರಿವರ್ತನೆ ಕನಪುನಂಚಿನ ಕೆಲಸ ಏನು ಮಲ್ತದೆ ಸಮಾಜಡ್ ಏರು ಹಿಂದುಳಿದ ವರ್ಗಡ್ ಪರಿಷ್ಠ ಜಾತಿ ಜನಾಂಗಡ್ ಏರು ತಿರ್ತುಲ್ಲೇರು ಅಕ್ಲೆಗೆ ವಿಶೇಷವಾಯಿನಂಚಿನ ಕೆಲಸ ಕಾರ್ಯ ಮಲ್ಪೆರೆಗೆ ಆಪನಂಚಿನ ಸಂದರ್ಭಡ್ ಇನಿ ಸರ್ಕಾರದ ಮುಖಾಂತರ ಹಿಂದುಳಿದ ವರ್ಗದ ಒಂಜಿ ಆಯೋಗ ಹಿಂದುಳಿದ ವರ್ಗದ ಇಲಾಖೆದ ಮುಖಾಂತರ ಕಲ್ಪೆರೆಗೆ ಪಿದೈದ ದೇಶದ ಕಲ್ಪೆರೆಗೆ 20 ಲಕ್ಷ 30 ಲಕ್ಷ ಐಕ್ ಪ್ರೋತ್ಸಾಹನ ಕೊರ್ಪುನಂಚಿನ ಸರ್ಕಾರದ ಕಾರ್ಯಕ್ರಮ ಉಪ್ಪುಂಡು ಅಂಚನೆ ನಾರಾಯಣ ಗುರು ಪೀಠಡ್ಲ ಒಂಜಿ ಮುಲ್ಪದ ಒಂಜಾತು ಜೋಕ್ಲೆಗೆ IAS IPS ಮಲ್ಪನಂಚಿನ ಪ್ರೋತ್ಸಾಹ ಕೊರ್ಪುನಂಚಿನ ಕೆಲಸದ ಒಟ್ಟಿಗೆ ಶಿಕ್ಷಣದ ಒಟ್ಟಿಗೆ ಸಾಮಾಜಿಕ ಕ್ರಾಂತಿ ನಾರಾಯಣ ಗುರುಕುಲ ಎಂಚ ಮಲ್ದೇರ ನಮ್ಮ ಸಂದರ್ಭಡ್ಲ ನಮ್ಮ ಈ ಕಾಲಘಟ್ಟಡ್ಲ
ನಾರಾಯಣ ಗುರುಕುಲ್ನ ಯೋಚನೆದ ಪ್ರಕಾರ ನಮ್ಮದಾದ ಕೆಲಸ ಮಲ್ಪರಿಗೆ ಸಾಧ್ಯ ಅಂಡ ಅವು ನಿಜವಾದ ನಾರಾಯಣ ಗುರುಕುಲಿಗೆ ನಿಜವಾದ ಸಲ್ಲೋಡಾಯನಂಚಿನ ಗೌರವ ಅಂದ ಈ ಸಂದರ್ಭದ ನಮ್ಮ ವಾತೆಲ್ಲ ನಂಬುದು ಕೆಲಸ ಮಲ್ಪನಂಚಿನ ಅವಶ್ಯಕತೆ ಉಂಟು ಎಲ್ಲಂಚಿದ ಈ ಒಂಜಿ ನಾರಾಯಣ ಗುರುಕುಲ್ನ ಕಾರ್ಯಕ್ರಮ ಮೂರು ಕುಲ್ದು ನಗ್ಲೆಗೆ ವಿಶೇಷವಾದ ನಮ್ಮ ಪೂರ ಬರೋಡು ಹನ್ಪುನ ಲೆಕ್ಕಡು ನಮ್ಮ ಮಾತೆಲ್ಲ ಒಟ್ಟು ಸೇರ್ಪಾದಿ ನೀನಿ ನಮ್ಮ ಬರೋಡು ಬಕ್ಕ ನಮ್ಮ ಮಕ್ಳೇನು ಪೂರ ಲೆತ್ತೊಂದು ಬರೋಡು ನಮ್ಮ ಮಾತೆರೆಲ್ಲ ಸೇರ್ಸಾವಡು ಭಾರಿ ಮಲ್ಲ ಸಂಖ್ಯೆಡು ಅಲ್ಪ ಸಂಖ್ಯೆ ಸೇರಿಂದಾಂಡ ಮುಖ್ಯಮಂತ್ರಿಲೆಗೆ ಆತಂದಾಂಡ ರಾಜ್ಯದ ಬರ್ಪುನ ಆತಂದಾಂಡ ದೇಶದ ಬರ್ಪುನಕ್ಲೆಗೆ ಒಂಜಾತು ಸರಿಯಾದ ಅಂದಂದು ಮುಲ್ಪ ನಾರಾಯಣ ಗುರುಕುಲ್ನ ಅನುಯಾಯಿನ ಒಟ್ಟಿಗೆ ಈ ಒಂಜಿ ನಾರಾಯಣ ಗುರು ಪೀಠ ಭಾರಿ ಮಲ್ಲ ಪ್ರಮಾಣದ ಅಭಿವೃದ್ಧಿ ಆಪನಂಚಿನ ಅವಶ್ಯಕತೆ ಎಲ್ಲ ಉಂಡು ಪನ್ಪುನ ಅಕ್ಲೆಗ್ಲ ಮನವರಿಕೆ ಆನಂದಾಂಡ ಐತ ಸಂಪೂರ್ಣ ಲಾಭ ಆಪುನಿ ಫಸ್ಟ್ ಉಳ್ಳಾಲದ ಈ ಭಾಗಕ್ಕಂದು ನಾನು ಈ ಸಂದರ್ಭದ ನಂಬುವೆ ದಾಯಪಂಡ ಇಡೀ ದಕ್ಷಿಣ ಕನ್ನಡ ಜಿಲ್ಲೆಡು ಸರ್ಕಾರದ ಮಲ್ಲ ಯೂನಿವರ್ಸಿಟಿ ಉಪ್ಪುನೇ ನಮ್ಮ ಕೋನಾಜ್ ಎಡುಪುನಿ ನಮ್ಮ ಕೋನಾಜಿ ಯೂನಿವರ್ಸಿಟಿ ಉಡುಪುನು ಅಂಚಾದ ಪುನಗ ಕೋನಾಜ ಯೂನಿವರ್ಸಿಟಿ ಇತ್ತಿನ ದಾತ್ರ ನಾರಾಯಣ ಗುರು ಅಧ್ಯಯನ ಪೀಠಗಳ ಕೈತಲ್ ಆನಂದಾಂಡ ಐತ ಪ್ರಯೋಜನ ನಂಗೆ ಮಸ್ತ್ ಪ್ರಯೋಜನ ಆಪುನು ಯೂನಿವರ್ಸಿಟಿ ಕಲ್ಪನಾ ಜೋಕ್ಲೆಗಳ ಮಸ್ತ್ ಪ್ರಯೋಜನ ಆಪುನು ಈ ಪೂರ ಕಾರಣಕ್ಕೋಸ್ಕರ ನಮ್ಮ ಮಾತೆಲ್ಲ ಸೇರೋಡು ಮುರಣಿಯವರ ಪಾತ್ರನಾಗ ಮಾತ ಗ್ರಾಮಡ್ದಲ್ಲ ಬಸ್ ಇಟ್ಟು ಮಲ್ಲ ಸಂಖ್ಯೆ ಜನಪುರ ಲೆತಂಬರ್ಪುನಿಂದ ಯೋಚನೆ ಮಲ್ತಿತ್ತ ನನ್ನ ಹೆಚ್ಚು ಕಡಿಮೆ ಒಂದು 4-5 ದಿನ ಒಪ್ಪುನು 3 ತಾರೀಕು ಕಾರ್ಯಕ್ರಮ ಬೇತೆ ತಾಲೂಕುಡ್ದು ಜಿಲ್ಲೆ ಹಿಡ್ದು ಬೇತೆ ಜನ ಬರ್ಪುನ ಬಗ್ಗೆ ಇತ್ತೇನೆ ಮಸ್ತ್ ಆಲೋಚನೆ ಮಲ್ತೆ ಈಗ ಪೂರ್ವ ತಯಾರಿಲೇನೆ ಮಲ್ದೆ ನಮ್ಮ ಊರು ಹಿಡ್ದಲ್ಲ ಮಲ್ಲ ಸಂಖ್ಯೆ ಜನ ಬರೋಣ ಮುರಣಿ ಪಾತೆರ್ನ ಹಿಡ್ದು ಒಂಜಾತ್ ಎದುರು ಪೋಪುನ ಅಂಚಿನ ಅವಶ್ಯಕತೆ ಉಂಟು ನಮ್ಮ ಮಲ್ಲ ಸಂಖ್ಯೆ ಜನ ಬರ್ಪುನಕ್ಕೆ ನಮಲ ವ್ಯವಸ್ಥೆ ಮಲ್ಪೋಡು ವಿಶೇಷವಾದ ಆ ಒಂಜಿ ಕೋನಾಜದ ಸುತ್ತಮುತ್ತಲದ ಗ್ರಾಮದಕ್ಕಳು ಭಾರಿ ಮಲ್ಲ ಸಂಖ್ಯೆ ಬರ್ಪುನಕ್ಕೆ ಪ್ರಯತ್ನ ಮಲ್ಪಡೊಂದು ಪನೊಂದು ಇನ್ನು ರಕ್ಷಿತರೆ ರಾಜಕೀಯವಾದ ಒವ್ವೇ ರೀತಿಯ ವ್ಯತ್ಯಾಸ ಬಲ್ಲಿ ಪನ್ಪನ ಕಾರಣಕ್ಕೋಸ್ಕರ ಮಂಡಲದ ಅಧ್ಯಕ್ಷರು ಜಗದೀಶ್ ಆಳ್ವೇರ್ಲ BJPದ ಅಧ್ಯಕ್ಷರು ಜಗದೀಶ್ ಆಳ್ವೇರನ್ಲ ಎಂಗ್ಲು ಇಡೀ ಗ್ರೂಪ್ಡು ಪಾಡ್ಲೆ BJPದ ಮಾತ ಗ್ರೂಪ್ಡ್ಲ ಪಾಡ್ಲೆ ನಿಕ್ಲು ಮಾತೆರ್ಲ ಬರೋಡು ನೇಟು ರಾಜಕೀಯ ಮಾತ ತೂಪುನ ಬರುಚಿ ನಿಕ್ಲು ಮಾತೆರ್ಲ ಬರಡು ಅನ್ಪನೊಂಜಿ ಸಂದೇಶನೇ ಜಗದೀಶ್ ಆಳ್ವೇರ್ ಕೊಡ್ತೇರು ಮಾತ ಬರೋಡು ನೇಟು ಭಾಗವಹಿಸೋಡು ನೇಟು ಮಾತ ಜಾತಿ ಪಾರ್ಟಿ ಬೇತೆ ಸಂಘಟನೆ ಯೋಚನೆ ಮಲ್ಪಂದೆ ಇನ್ನು ನಾರಾಯಣ ಗುರುಕುಲು ಸಮಾಜಕ್ಕೆ ನಮ್ಮ ಭೂಮಿಗೆ ನಮ್ಮ ಇಡೀ ಒಂಜಿ ಬಾರಿ ಮಲ್ಲ ಸಂದೇಶ ಕೊರ್ತನಂಚಿನ ಆ ಒಂಜಿ ಪುಣ್ಯ ಪುರುಷನ ಕಾರ್ಯಕ್ರಮ ಮಲ್ಪನಾಗ ಒವ್ವೇ ರೀತಿಯ ವ್ಯತ್ಯಾಸ ಮನಸ್ತಾಪ ಬೇಜಾರು ಕಿರಿಕಿರಿ ಎಂಚಿನೆಲ್ಲ ಒಪ್ಪರೆ ಬಲ್ಲಿ ನಮ್ಮ ಮನಪೂರ್ವಕವಾದ ಕೆಲಸ ಮಲ್ಪಗ ಪನ್ಪುನ ದೃಷ್ಟಿಡು ನಮ್ಮ ಈತ ಮಲ್ಲ ಸಂಖ್ಯೆ ಮಾತೆಲ್ಲ ಸೇರಿದ ಯಾಲ್ನ ವಿಶೇಷವಾದ ನಾರಾಯಣ ಗುರುಕುಲ್ನ ಈ ಕಾರ್ಯಕ್ರಮಕ್ಕೆ ನಿಕ್ಲು ಮಾತೆಲ್ಲ ಸಹಕಾರ ಕೊರಡೊಂದು ಈ ಸಂದರ್ಭದ ವಿನಂತಿ ಮಲ್ತೊಂದು ಭಾರಿ ಕೆಲಸ ಬಂಡ ರಕ್ಷಿತರ್ನ ನೇತೃತ್ವಡು ಬಕ್ಕ ಐಕ್ ಕಮಿಟಿ ಇತ್ತ ಸುವರ್ಣರ್ನ ನೇತೃತ್ವಡು ನೆಟ್ಟು ಸುನಿಲ್ ಕುಮಾರ್ ಉಲ್ಲೇರು ನಮ್ಮ ನಳಿನ್ ಕುಮಾರ್ ಉಲ್ಲೇರು ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟೇರ್ ಉಲ್ಲೇರು ಕೋಟ ಶ್ರೀನಿವಾಸ್ ಪೂಜಾರ್ಲು ಉಲ್ಲೇರು ಮಾತಾ ಪಾರ್ಟಿದಕ್ಕಲ ಮಾತಾ ವರ್ಗದ ಜನಕ್ಕುಲ್ಲ ನೇಟುಲ್ಲೇರು ಅಕ್ಕಲು ಬೋಡಾಪನ ಕೆಲಸಲೇನ ಐಕ ಬೋಡಾಪನ ತಯಾರಿಲಿನ ಅಕ್ಕಲು ಪೂರ ಮಲ್ಪೇರು ನಮ್ಮ ಮಲ್ಪಡ ಆಯ್ನ ಒಂಜೇ ಕೆಲಸದಾದ ಬಂಡ ಎಲ್ಲಂಜಿ ಬನ್ನಗ ನಮ್ಮ ಊರು ಆಯ್ನ ಹಿಡ್ದ ಹತ್ರ ಒಂಜಿ ಚೂರು ಐಕ ತಯಾರಿಲೇನು ಮಲ್ಪಡು ಬಕ್ಕ ಬಾರಿ ಮಲ್ಲ ಸಂಖ್ಯೆ ನಮ್ಮ ಊರು ಹಿಡ್ದು ಜನ ಬರ್ಪನೆಗೆ ನಮ್ಮ ಸಹಕಾರ ಮಲ್ಪಡೊಂದು ಈ ಸಂದರ್ಭದ ಮಾತಾಡಲ ವಿನಂತಿ ಮಲ್ತೊಂದು ಈ ಒಂಜಿ ಕಾರ್ಯಕ್ರಮ ಅತ್ಯಂತ ಯಶಸ್ವಿಯಾದ ಉಳ್ಳಾಲಡು ಮಲ್ಪರೆ ನಮ್ಮ ಮಾತೆಲ್ಲ ಸಹಕಾರ ಕೊರಡೊಂದು ಈ ಸಂದರ್ಭದ ಪುನರಪಿ ನಿಕ್ಲ ವಿನಂತಿ ಮಲ್ತೊಂದು ಎನ್ನ ಪಾತ್ರರಂತವೇ ಜೈ ಹಿಂದ್ ಜೈ ಕರ್ನಾಟಕ. ನಮಸ್ಕಾರ ಮಲ್ತೊಂದು ಇನಿ ಪೂರ ದೇವಿರೆಗ್ಲ ನಾರಾಯಣ ಗುರು ಪೂರ ಶಕ್ತಿಲೆಗ್ಲ ನಮಸ್ಕಾರ ಮಲ್ತದ್ದು ಎನ್ನ ಒಂಜಿ ರಡ್ಡು ಪಾತೆರ ದಾದ ಪಂಡ ಇತ್ತೆ ರಕ್ಷಿತರ್ಲ ಬಾರಿ ಪೂರ್ವಡು ಪಾತೀರಿ ಅಂಚನೆ ಸತೀಶ್ ಕುಂಬಾಲ ಒಂಜಿ ಪ್ರಸ್ತಾವ ಮಲ್ತೀರು ಡಾಕ್ಟರ್ BR ಅಂಬೇಡ್ಕರ್ ಅವರು ಇಡೀ ದೇಶೋಡೆ ಒಂಜಿ ಅಸ್ಪೃಶ್ಯತೆನ ಅವು ಇನಿ ದಲಿತರಂದತ್ತು ಇನಿ ಅಲ್ಪ ಒಲ್ಪ ಬೇತೆ ಜಾತಿ ದಕಲು ತುಳಿತಗ ಒಳಗಾಯ ನಂಚಿನ ಸಂದರ್ಭಡು ಅವರು ಮಹತ್ತ ಜಾತಿ ದಕಲು ಪರವಾದ್ಲ ಹೋರಾಟ ಮಲ್ಪಿನ ಒಂಜಿ ಮಹಾನ್ ವ್ಯಕ್ತಿ ಅವತ್ತಂದೆ ಆರು ಇನಿ ಖಾಲಿ ಅಸ್ಪೃಶ್ಯತೆ ಅಂದತ್ತು ಇನಿ ಮಹಿಳಾ ಮೀಸಲಾತಿದ ಬಗ್ಗೆ ಇಟ್ಲ ಇನಿ ಮಹಿಳೆಯರಿಗೆ ಮಸ್ತ್ ಸ್ಥಾನಮಾನ ತಿಕ್ಕೊಡಂಡ ಅಂಬೇಡ್ಕರ್ನ ಒಂಜಿ ಹೋರಾಟನೇ ಅವು ಸಾಕ್ಷಿ ಅಂಚನೆ ಯಾರು ಈ ಕಾರ್ಮಿಕರನ ಪರವಾದ್ಲ ಮಸ್ತ್ ಹೋರಾಟ ಮಲ್ದೇರು ಐದು ಬಕ್ಕ ನಮ್ಮ ಸತೀಶೇರ್ ಒಂಜಿ ಪ್ರಸ್ತಾವ ಮಲ್ದೇರು ಕುದ್ಮೂಲ್ ರಂಗಾರಾವ್ ಇನಿ ಅಂಬೇಡ್ಕರ್ ಯಾರು ಇಡೀ ಒಂಜಿ ದೇಶ ವ್ಯಾಪ್ತಿದ ಒಂಜಿ ನಾಯಕ ಅಂಡ ಇನಿ ದಕ್ಷಿಣ ಕನ್ನಡ ಜಿಲ್ಲೆದ ಒಂಜಿ ಅಂಬೇಡ್ಕರ್ ಕುದ್ಮೂಲ್ ರಂಗಾರಾವು ಆರು ಬ್ರಾಹ್ಮಣ ಸಮಾಜಗೂ ಸೇರ್ದಿನಾರು ಆರು ವಕೀಲರಾದತ್ತೇರು ಇನಿ ಆರ್ಯರ್ನ ಒಂಜಿ ಮುಖ್ಯ ಉದ್ದೇಶ ಪಂಡ ಈ ದಲಿತರು ಈ ಶಿಕ್ಷಣ ಹೊಡೆದು ವಂಚಿತರಾಯರಲ್ಲಿ ಹೈಕ್ ಬಡದಾರು
ಆ ಟೈಮಡು ಕಲ್ಪನೆ ಬಂಡ ಬಾರಿ ಮಲ್ಲ ಒಂಜಿ ದಲಿತರಿಗೆ ಶಾಲೆಗೆ ಪ್ರವೇಶನ ಹೆಜ್ಜಿ ಅಂಚಿನ ಸಂದರ್ಭಡು ಆರು ಒಂಜಿ ಶಾಲೆಯನ್ನು ಕಟ್ಟಾದ್ದು ಅಲ್ಪ ಶ್ರೀನಿವಾಸ ಪಾಠಶಾಲೆ ಬಂದು ಆ ಪಾಠಶಾಲೆ ಪೂರ ಏರೇರು ಶಿಕ್ಷಣ ವಂಚಿತರಾಗ್ತೀರು ಇದು ಎನ್ನ ಪಪ್ಪಲ ಆರು ಕಲ್ತಿತ್ತಂಡ ಅವೇ ಶಾಲೆ ಕಲ್ತಿದ್ದಿ ದಯಪಂಡ ಅಪಗ ವಾಹನದ ವ್ಯವಸ್ಥೆ ಇಜ್ಜಂಡು ಆಂಡಲ ನಡ್ದೊಂಬೋದು ಅಲ್ಪ ಒಂಜಿ ಹಾಸ್ಟೆಲ್ ಇತ್ತಂಡು ಅಲ್ಪ ಆರು ಶಿಕ್ಷಣ ಪಡೆದು ಇನಿ ಆರು ಒಂಜಿ ಪೋಸ್ಟ್ ಮಾಸ್ಟರ್ ಅದು ರಿಟೈರ್ಡ್ ಆಗ್ತೀರು ಅಂಚಾದ ಎಂಗಲಿ ಈ ಒಂಜಿ ಸ್ಟೇಜಿಡು ಬರೀರ ಸಾಧ್ಯ ಇನಿ ಆರು ಈ ದಲಿತರಿಗೆ ಪಂಡ ದಲಿತರಿಗೆ ಒಂಜಿ ಶಿಕ್ಷಣ ತಿಕ್ಕೊಡಂಡಾರು ಏತೆ ಹೋರಾಟ ಮಲ್ತದ್ದು ಅವತ್ತಂದೆ ಅವರಿಗೆ ಬೋಡ್ತಿನಾಥ ಜಾಗಲತ್ತನ್ನು ಕುಡ್ಲಾಡು ಬರ ಅವರ ಬಾಬು ಗುಡ್ಡೆ ನಾವು ತೂಪ ದಡ್ಲಕಾಡು ಪ್ರತಿಯೊರಿಗಳ ಸೈಟನ್ನು ಕೊರದು ಲಾಸ್ಟ್ಗೆ ಹರಿಗೆ ಅರ್ನ ಜಾತಿ ದಕ್ಕಲೆ ಅವರು ಭಾರಿ ವಿರೋಧ ಹತ್ತಿರ ದಯಪಂಡ ಬೇರೆ ಏರೇರಿಗೆ ಸಹಾಯ ಮಲ್ಪನ ವ್ಯಕ್ತಿ ಇದು ಆಡಲಾರು ಅವೇನು ಪೂರ ಕ್ಯಾರ್ ಮಲ್ಪಂದ್ರೆ ಲಾಸ್ಟ್ಗೆ ಅರ್ನ ಒಂಜಿ ಆಸೆ ಎತ್ತದು ಹೌದಾದ ಪಂಡ ಇನಿ ಒಂಜಿ ದಲಿತೆ ಅಯ್ಯ ಮಲ್ಲ ಉನ್ನತ ಸ್ಥಾನಗೂ ಪೋದು ಅಯ್ಯ ಆ ಮೂಲಕ ಒಂಜಿ ಕಾರ್ಡ್ ಪೋಪಿನ ಅಂಚಿನ ಒಂಜಿ ಸಂದರ್ಭಡು ಆ ಧೂಳು ಎನ್ನ ತರೆಕ್ ರಾಂಡ ಆನೆಯ ಎಂಕ್ ಸ್ವರ್ಗ ದಿಕ್ಕೊಂದು ಅವತ್ತಂದೆ ಆರ್ನ ಕೊಡಂಜಿ ಪಾತ್ರ ಹೆಚ್ಚಿನ ಬಂಡ ಅರೆಗಲ್ಪ ಹಕಲನೇ ಸಮುದಾಯದ ಅತ್ತವರ ಬಾಬುಗುಡ್ಡೆ ಸ್ಮಶಾನ ಹತ್ತಂಡು ಅವಳು ಅರೇನು ಸಮಾಧಿ ಮಲ್ಪನಂಚಿನ ವ್ಯವಸ್ಥೆ ಹತ್ತಂಡು ಆಂಡಲ ಆರು ಒಪ್ಪುದಿದ್ದೀರ ಅವ್ರು ವೀಲ್ಡ್ ಬರೆದು ಕೊಡ್ತೇರು ಎನ್ನ ಸಮಾಧಿನ ಎನ್ನ ದಲಿತರನ್ನು ಓಲ್ ಕೌಂಪೇರು ಅವಳೇ ಎನ್ನ ಸಮಾಧಿ ಮಲ್ಪೋಡು ಬಂದು ಅಂಚಾದೀನಿ ಅರೆಗ್ ಒಂಜಿ ಪೊರ್ಲದ ಸಮಾಧಿಲ್ಲ ಅಲ್ಪ ಹತ್ತವರ ಬಾಬುಗುಡ್ಡೆ ನಮ್ಮ ತುಯ್ಯರಲ್ಲ ಅಂಚಾದು ಪುನಃ ಇಂಚಿನ ಒಂಜಿ ವ್ಯಕ್ತಿ ನಿಜವಾದ ಈ ಒಂಜಿ ಶ್ರೇಷ್ಠ ಇರ 6 ಇಂಚ ಹೋರಾಟ ಮಲ್ದೇರ ಅವೇ ಲೆಕ್ಕನೇ ಇನ್ನು ನಾರಾಯಣ ಗುರುಲ ಒಂಜಿ ಹೋರಾಟ ಮಲ್ತದ್ದು ಈ ಒಂಜಿ ಹಿಂದುಳಿದ ಸಮಾಜಕ್ಕೂ ಇನಿ ಒಂಜಿ ದೇವಸ್ಥಾನಕ್ಕೂ ಪ್ರವೇಶ ತಿಕ್ಕೊಡ ಅರ್ನ ಒಂಜಿ ಹೋರಾಟನೇ ಸಾಕ್ಷಿ ಇನ್ನು ಕೇರಳ ಗೌರ್ಮೆಂಟ್ ಅರ್ನ ಪುಟು ದಿನ ಪರ್ಬೋಗ್ಲ ಒಂಜಿ ರಜೆ ಡಿಕ್ಲೇರ್ ಮಲ್ತೀರ್ ಬಂಡ ಅಪಗ ಏತು ಮಲ್ಲ ಒಂಜಿ ವ್ಯಕ್ತಿ ಅದು ಪೊಂದು ನಮನೆ ಎನ್ನೋಡು ಅಂಚಾದ ಹೆಚ್ಚ ಪಾತೇರುಜಿ ಈ ಒಂಜಿ ಅರ್ನ ನೂತನ ವರ್ಷದ ಎಲ್ಲ ಒಂಜಿ ಐತಿಹಾಸಿಕ ಸಂವಾದ ಶತಮಾನೋತ್ಸವದ ಈ ಕಾರ್ಯಕ್ರಮಕ್ಕೂ ಎಂಕಲ್ ಮಾತೆಲ್ಲ ಬೆಂಬಲವಲ್ಲ ಬಕ್ಕ ಏನು ಅನ್ನೊಂಜಿ ವಿನಂತಿ ಬಂಡ ನನ್ನ ಒಂಜೇ ವಾರ ಉಪ್ಪುನು ಅಂಚಾದ ಆಯ್ನಾತ್ ಬೇಗ ನಮ್ಮ ಮಾತೆಲ್ಲ ಐತ ಬಗ್ಗೆ ಕಟೌಟ್ ಒಲ್ಲ ತೋಜಿ ದಯಪಂಡ ಬೇತೆ ಕಾರ್ಯಕ್ರಮ ಪೂರ ಒಂಜಿ ತಿಂಗಳು ದುಂಬೆ ಕಟೌಟಲು ಪೂರ ಅಲ್ಪ ಅಲ್ಪ ಉಪ್ಪುಂಡು ಅಂಚಾದ ಐತ ಒಂಜಿ ಪ್ಯಾಟರ್ನ್ ನಿಖಲ್ ಕೊರಿಯಡ ಎಂಕಲ್ಲ ಈತ ಎಂಕಲ್ಲ ಒಂಜಿ ಸಂಘಟನೆದ ಎಂಕಲ್ಲ ಪೂರ ಈ ದಲಿತ ಸಂಘಟನೆದ ಒಂಜಿ ಮೀಟಿಂಗ್ ಎಲ್ಲ ಒಂಜಿ ವುಡ್ಲ್ಯಾಂಡ್ಸ್ ಹಿಡ್ದೀತ ಅಂಚಾದ ಎಂಗ್ಲಿಗೆ ಅಲ್ಪಲ್ಲ ಈ ಬಗ್ಗೆ ಒಂಜಿ ಪಾತ್ರ ಒಂಜಿ ಅವಕಾಶ ಉಂಟು ಅಂಚಾದ ನೇತ ಒಂಜಿ ಸಂಯೋಜಕರು ದಯಮಲ್ತದ್ದು ಆ ಒಂಜಿ ಕಟೌಟ್ದ ಪ್ಯಾಟರ್ನ್ ಒಂಜಿ ಮಾತ ವಾಟ್ಸಪ್ ಗ್ರೂಪ್ ಪಾಡ್ಯಾಡ ಆಯ್ನದು ಜಾಸ್ತಿ ಪ್ರಚಾರ ಮಲ್ಪಲ್ಲಿ ಬಂದು ಎನ್ನ ಈ 2 ಪಾತ್ರರಿಗೂ ಅವಕಾಶ ಕೊರ್ನ ನಿಕ್ಲಿಗೆ ಮಾತ ಧನ್ಯವಾದಗಳು ಥ್ಯಾಂಕ್ ಯು. ಮಂಗಳೂರು ಮಂಡಲದ ಗುರ್ಕರ್ ಶ್ರೀ ಜಗದೀಶ್ ಸಾಲ್ವೇರು 2 ಪಾತ್ರಗಳು ವಿನಂತಿ ಮಲ್ತಂದು. ನಾರಾಯಣ ಗುರುಕುಲು ತನ್ನ ಜೀವನೋಡು ಇಂಚಿನ ತತ್ವ ಆದರ್ಶವನ್ನು ಪಾಲನೆ ಮಲ್ತೊಂದು ಬೈದರ ಇನಿ ಐನು ನಮ್ಮ ಈ ಸಭೆಟ್ ತೂವೊಂದುಲ್ಲ ಮಾತ ಜಾತಿ ಮತದಕಲು ಪೂರ ಒಂಜೇ ವೇದಿಕೆ ಹಿಡಿತಿದ್ದು ಇನಿ ಆರ್ನ ಎಲ್ಲಂಜಿದ ಕಾರ್ಯಕ್ರಮವನ್ನು ನಮ್ಮ ಬಾರಿ ಪೊರ್ಲುಡು ಇನಿ ಆ ಆಮಂತ್ರಣ ಪತ್ರಿಕೆನೇ ಬಿಡುಗಡೆ ಮಲ್ತದ ಅಂಚೆನೆ ಎಲ್ಲಂಜಿದ ಕಾರ್ಯಕ್ರಮಡ್ಲ ನಮ್ಮ ಜಾತಿ ಮತ ಭೇದ ಬಡ್ತು ಒವ್ವೇ ಒಂಜಿ ರಾಜಕೀಯ ಇಜ್ಜಂದೆ ಈ ಕಾರ್ಯಕ್ರಮಡು ನಮ್ಮ ಮಾತೆರ್ಲ ಒಂಜಪ್ಪೆ ಜೋಕುಲ್ ಲೆಕ್ಕ ಭಾಗವಹಿಸದು ಆ ನಾರಾಯಣ ಗುರುಕುಲ್ನ ಎಂಚಿನ ತತ್ವಾದರ್ಶ ಉಂಡ ಐನು ನಮ್ಮ ಜೀವನಡು ಅಳವಡಿಸದು ನಮ್ಮ ಒಂಜಿ ಸಮಾಜಡು ಎಡ್ಡೆ ವ್ಯಕ್ತಿಯಾದ ಬದುಕುನಂಚಿನ ಒಂಜಿ ಸಾಧನೆ ನಮ್ಮ ಜೀವನೋಡು ಅಳವಡಿಸೋಡು ಬನೋಡು ಪಂಡೊಂದು ಆ ಗಾಂಧೀಜಿಲ ಆರ್ಲ ಆ ಸಮಯಡು ಎಂಚಿನ ಭೇಟಿಯಾದ ಬಾತಿರ್ದಾರಂದು ನಂಗೆ ಗೊತ್ತಿಜ್ಜಿ ನಮ್ಮ ದೇಶದ ಒಳಿತಿಗಾಗದು ಅಕ್ಲು 2 ಜನಲ ಅಕ್ಲಲ್ಲ ಬಾರಿ ಮಲ್ಲ ಚರ್ಚೆ ಆದಪ್ಪು ಆ ಚರ್ಚೆ ಎಂಚಿನಂದ ನಂಗೆ ಗೊತ್ತಿಜ್ಜಿನೆಲ್ಲ ಸಾಧಾರಣ ಅಂದಾಜಿ ಮಲ್ತದ್ದು ನಮ್ಮ ದೇಶನು ಎಂಚ ಒರಿಬೋಲಿ ಪನಪನ ದೃಷ್ಟಿಡು ನಮ್ಮ ಮಾತೆರ್ಲ ಮುಂದುವರಿಗ ಅಂದ ಪನೊಂದು ನಮ್ಮ ಮಾತೆನೆಲ್ಲ ನಾರಾಯಣ ಗುರುಕುಲ್ನ ತತ್ವಾದರ್ಶವನ್ನು ಪಾಲಿಸಾಗ ಪನೊಂದು ಎನ್ನ 2 ಪಾತೆರನು ಮುಕ್ತಾಯ ಮಲ್ಪೆ. ಜೈ ಹಿಂದ್. ನಮ್ಮ ಈ ಒಂಜಿ ಸಭೆಟ್ ನಮ್ಮ ತಿಯ ಸಮಾಜದ ಕೇಂದ್ರೀಯ ಸಮಿತಿಯ ಅಧ್ಯಕ್ಷರು ಅಂಜನೆ ಮೂಡದ ಗುರುಕರನಂಚಿನ ಸದಾಶಿವ ಉಲ್ಲಾಲ ಮೇರೆ ನಂಗೆ ಈ ಕಾರ್ಯಕ್ರಮದ ಬಗ್ಗೆ ಪೊಲಬು ಕೊಡೋದು ವಿನಂತಿ ಮಾಡ್ತಾನೆ. ಇದುಡುಪ್ಪುನಂಚಿನ ಮಾತು ಬಂದು ಬಗ್ಗೆ ಬ್ರಹ್ಮಶ್ರೀ ನಾರಾಯಣ ಗುರುವರ್ಯರನ ಬಕ್ಕ ಮಹಾತ್ಮ ಗಾಂಧಿನ ಈ ಒಂಜಿ ಕಾರ್ಯಕ್ರಮ ಇವನ್ನಿ ಡಿಸೆಂಬರ್ 3ನೇ ತಾರೀಕಿಗೆ ಮಂಗಳೂರು ವಿಶ್ವವಿದ್ಯಾನಿಲಯದ ಆವರಣ ನಡ್ತೊಂದು. ಈ ಕಾರ್ಯಕ್ರಮ ಕರ್ನಾಟಕ ರಾಜ್ಯದ ಕಾರ್ಯಕ್ರಮ ಅದುಂಡು. ಈ ಕಾರ್ಯಕ್ರಮಡು
ನಂಗೆ ಮನ್ನಣೆ ತಿಕ್ಕೊಡುದಂಡ ಈ ಭಾಗದ ಜನಗಳು ನಮ್ಮ ಮಾತ ಒಟ್ಟಿಗೆ ಸೇರಿದು ಈ ಕಾರ್ಯಕ್ರಮ ಯಶಸ್ವಿ ಹಾಕ್ಲಿಕ್ಕೆ ನಮ್ಮ ಪ್ರಯತ್ನ ಪಡೋದು. ಈ ಕಾರ್ಯಕ್ರಮ ಯಶಸ್ವಿ ಆಂಡ ಈ ಜಿಲ್ಲೆಗೆ ಮಾತ್ರ ಇಡೀ ರಾಜ್ಯಕ್ಕೆ ಒಂದು ಗೌರವದ ಒಂದು ಉಟ್ಕೊಂಡು ಅವತ್ತಂದ ಈ ಕಾರ್ಯಕ್ರಮವನ್ನು ಈ ರಾಜ್ಯದ ಮುಖ್ಯಮಂತ್ರಿ ಏನಂಚಿನ ಸನ್ಮಾನ್ಯ ಸಿದ್ದರಾಮಯ್ಯರು ಉದ್ಘಾಟನೆ ಮಾಡ್ತಾರೆ. ಅದೇ ರೀತಿ ಕೇಂದ್ರದ ಪಾರ್ಲಿಮೆಂಟ್ ಸದಸ್ಯರನ್ನ ಕೋಟ ಶ್ರೀನಿವಾಸ ಪೂಜಾರ್ಲ ಬ್ರಜೇಶ್ ಚೌಟ್ರಲ್ಲ ಮತ್ತು ಬರೋರ್ಲ್ಯಾರು ಏರು ನಾಯಕರುಗಳು ಬರ್ತಿಲ್ಲ. ಮುಂದು ಬ್ರಹ್ಮಶ್ರೀ ನಾರಾಯಣ ಗುರುವರ್ಯನ ಒಂದೇ ಜಾತಿ ಒಂದೇ ಧರ್ಮ ಅವನ್ನೇ ಐತಾ ನೆಟ್ಟು ಆಪನಂಚಿನ ಕಾರ್ಯಕ್ರಮ ಮಾತೆಲ್ಲ ನಮ್ಮ ಸೇರ್ದು ಓವೇ ಒಂಜಿ ರಾಜಕೀಯ ಪಕ್ಷದ ಮೂಲ ಒಂದು ಐಡೆಂಟಿಟಿ ದಾಲೆಜ್ಜಿ ಇಂದು ರಾಜಕೀಯ ರಹಿತವಾಯಿನಂಚಿನ ಭಾರಿ ಮಲ್ಲವಾಯಿನ ಸಮಾವೇಶ ಆವಡು ಐಕೆ ಮಾತೆಲ್ಲ ನಮ್ಮ ಒಟ್ಟಿಗೆ ಸೇರಿದ ಕೈ ಸೇರಿದ ಮಲ್ಪಗ ಈ ಕಾರ್ಯಕ್ರಮ ಯಶಸ್ವಿ ಮಲ್ಪಗಂದು ಪಂಡೊಂದು ಹೆಚ್ಚಿದ ಜಾಸ್ತಿ ಪಾತ್ರದಿಂದ ಪಂದೆ ಇನಿ ಪಾತ್ರದ ಅವಕಾಶ ಕೊರದಂಚಿನ ನಿಕ್ಲೆ ಮಾತ್ರಗಳೇನು ಸುಲ್ಮ ಸಂದ ಒಂದು ಎನ್ನ ರಡ್ಡ ಪಾತ್ರ ಮುಕ್ತ. ಜೈ ಹಿಂದ್. ಹಸ್ತ್ರವಕ್ತ್ರಂ ವಿಷಾಯುಧಂ ಪ್ರಜ್ವಲ ದೃಷ್ಟಬಾಹು ತನ್ನಾಗರಾಜಂ ಪ್ರಣತೋಸ್ಮಿ ನಿತ್ಯಂ. ಶ್ರೀ ನಾರಾಯಣ ಗುರು ಪರಿಪಿನ ಮಹಾಸ್ವಾಮಿ ಆರು ಪರಿಪೂರ್ಣವಾದ ನಮ್ಮ ಜನತೆಗೆ ನಮ್ಮ ಎಂಚ ಬದುಕೊಡು ಪನ್ಪುನ ಒಂಜಿ ಸಾಧಿನ ಕೊರ್ನ ಧರ್ಮ ಬೊಕ್ಕ ನಮ್ಮ ಮಲ್ಪುನ ವ್ಯವಸ್ಥೆ ಇಂದು ದೇವರಿಗೆ ಸಮಾನವಾದ ಕೊಡು ಪನ್ಪುನ ಒಂಜಿ ಉದ್ದೇಶ ಅಂಚಿನ ಹಿಂದೇಟಾರು ನಮ್ಮ ಇತ್ತೆ ನೂತನೇ ವರ್ಷ ಎಲ್ಲಂಜಿ ಅವೇ ನಮ್ಮ ಉಳ್ಳಾಲ ಕ್ಷೇತ್ರಡೆ ಆಪಿನ ಸತೀಶ್ ಕುಂಪಲೇರು ಬಲ್ಲೆಕ ಇಂದು ಉಳ್ಳಾಲ ಪನ್ಪುನ ಕ್ಷೇತ್ರಡು ಆಪಿನ ನಮಕೊಂಜಿ ಬಹಳ ಸಂತೋಷದ ವಿಷಯ. ಇಂದು ಒಂಜಿ ಭಾರಿ ರೀತಿಡು ಮಲ್ಲ ರೀತಿಡು ನಡತದು ಆ ಉಳ್ಳಾಲೋಡು ಆ ನಾರಾಯಣ ಗುರುಕುಲ್ನ ಪರಿಪೂರ್ಣವಾಯಿನ ಒಂಜಿ ಸಭೆ ಸಮಾರಂಭ ಪೊರ್ಲುಡು ನಡತನಿಗೆ ಅಂಚಿನೆ ಗಾಂಧೀಜಿಯರು ನಮಕ್ ಸ್ವಾತಂತ್ರ್ಯಕ್ಕೋಸ್ಕರ ವಾ ರೀತಿಡು ಹೋರಾಟ ಮಲ್ಪೆರೆ ಕಾರಣಕರ್ತೆರೆ ಐಕೊಂಜಿ ಉಪದೇಶ ಉವೇ ಒಂಜಿ ನಮ್ಮ ಕೆಲಸ ಕಾರ್ಯ ಮಲ್ಪಡಾಗ ನಮಕೊಂಜಿ ಗುರುಕುಲು ಬೋಡಿ ಒಂಜಿ ಇಂಚನೆ ಜ್ಞಾನ ಕೊರದು ನಡತಂಡ ಆವು ಪನ್ಪುನ ಅಂಚಿನ ನಾರಾಯಣ ಗುರುಕುಲು ಮಾತರೆಗಳ ಜ್ಞಾನಶಕ್ತಿನ ಕೊರದು ವಿಶೇಷವಾದ ಇನಿ ನಮ್ಮ ಒಗ್ಗಟ್ಟು ಬದುಕುಲಕ ಮಲ್ತಿನಾರು ನಾರಾಯಣ ಗುರುಕುಲು ಅಂಚೆ ನಡೆದ ಅವರ ಎಲ್ಲಂಜ ದಿನದ ಕಾರ್ಯಕ್ರಮ ದೇವರನ ಅನುಗ್ರಹ ಬೋಡು ಮನುಷ್ಯ ಪ್ರಯತ್ನ ಬೋಡು ಪನ್ಪೆರಿಗೆ ನಮ್ಮ ಅಪ್ಪನ ಗರ್ಭಡ್ದು ಜನ್ಮಾನಗ ನಮಕ್ ಊಂದು ಗೊತ್ತಪ್ಪುಜ್ಜಿ ಬಾಲೆ ಆದುಪ್ಪ ಯವ್ವನ ಬನ್ನಾಗ ನಮಕ್ ಮಾತ ವ್ಯವಸ್ಥೆಲ್ಲ ಅರ್ಥ ಆಪನು ಅಂಚಿನ ಪೊರ್ತುಡು ಕರಿದು ಪೋಯಿನ ಪೊರ್ತನು ಮರೆತದು ನಮ್ಮ ಮಾತೆರ್ಲ ಒಂಜೆ ನಮ್ಮ ಜನನ ಮರಣದ ಪರ್ಯಂತ ಪೊರ್ಲುಡು ಜೀವನ ಸುಖ ಶಾಂತಿ ನೆಮ್ಮದಿನ ಮಲ್ಪುನ ಬದುಕಿನ ನಮಗೆ ಏರು ಕಲ್ಪಾದಿರ ಅಕಲ್ನ ಒಟ್ಟಿಗೆ ಸಹಕಾರ ಕಲ್ತದು ನಮ್ಮ ಪೊರ್ಲುಡು ನಮ್ಮ ಜೀವನವನ್ನು ಸಾರ್ಥಕ ಮಲ್ಪುಗ ಪಂಡದು ಎಲ್ಲಂಜಿ ಮಾತ ನಮ್ಮ ಕಾರ್ಯಕ್ರಮಕ್ಕೆ ಸೇರ್ದು ಪೊರ್ಲುಡು ನಡಪಾದು ಭವಿಷ್ಯಮಾನಗ ನಮ್ಮ ಮಾತ ಒಂಜೆ ಪನ್ಪುನ ಶಬ್ದನು ಉರಿಪಾದು ಆ ದೇವತಾನುಗ್ರಹದ ಅಭೂತಪೂರ್ವವಾಯಿನ ಕಾರ್ಯಕ್ರಮ ಆಂಡು ಪನ್ಪುನ ಆರಬಾರ ಆ ದೇವರ ನಮ್ಮ ಒಂಜಿ ಸರಳ ಸಜ್ಜನಿಕೆದ ಪ್ರಾಮಾಣಿಕ ವ್ಯಕ್ತಿ KT ಸುವರ್ಣೇರು ಈ ಒಂಜಿ ಸಭೆತ ಅಧ್ಯಕ್ಷತೆಯನ್ನು ವಹಿಸೊಂದು ದೇನು ಬಾರಿ ಪೊರ್ಲುಡು ನಡಪೊಂದುಲ್ಲೆರ್ ಅಂಚನೆ ಆದರ್ಶ ರಾಜಕಾರಣಿ ಬೊಕ ಪ್ರಾಮಾಣಿಕ ವ್ಯಕ್ತಿತ್ವ ಇತ್ತಿನಂಚಿನ ನಮ್ಮ ಸತೀಶ್ ಕುಂಪಲೇರು ನೇನು ಆರ್ನ ಹಸ್ತೋಡು ಎಂದು ಬಿಡುಗಡೆ ಬಂದೇರು ಇದೊಟ್ಟಿಗೆ ಮೂಲು ಮಾತಾ ಜನಾಂಗದ ಮುಖ್ಯಸ್ಥರನ್ನ ಕಲೆ ಮೂಲು ಸೇರೊಂದುಲ್ಲೆರು ನಮ್ಮ ರಕ್ಷಿತ್ ಅರ್ಲ ಈ ಒಂಜಿ ಸಭೆಟು ಉಳ್ಳೇರು ಇಂದು ಬಾರಿ ಈ ಉಳ್ಳಾಲ ತಾಲೂಕುಡು ಒಂಜಿ ಐತಿಹಾಸಿಕ ವಾಯಿನ ಒಂಜಿ ದಾಖಲೆಯನ್ನು ನಿರ್ಮಾಣ ಮಲ್ಪುನ ಒಂಜಿ ಕಾರ್ಯಕ್ರಮ ಅಂತ ಎಂಕು ತೋಜೊಂದುಂಡು ದಾಯೇಂದು ಬಂಡ ನೆಟ್ಟು ಮಾತ ಜಾತಿ ಜನಾಂಗದಕ್ಕೆಲ್ಲ ಮತ್ತೆ ಸೇರೊಂದು ಎಲ್ಲರು ಒಂಜಿ ಕಡಿಟು ಬೊಕೊಂಜಿ ಕಡಿಟು ಈ ಪಕ್ಷದಕ್ಕೆಲ್ಲ ಒಟ್ಟಾಪನೆ ಬಾರಿ ಕಮ್ಮಿ ಈ ಮಾತಾ ಪಕ್ಷದಕ್ಕೆಲ್ಲ ಮೂಲು ಸೇರೊಂದು ಈ ಕಾರ್ಯಕ್ರಮ ಬಾರಿ ಪೊರ್ಲುಡು ಆವಡುದು ಮಲ್ಪುನ ಒಂಜಿ ಎಡ್ಡೆ ಮನಸ್ಸು ದೀವೊಂದಿರತ್ತ ಇಂದು ಭಾರಿ ಒಂಜಿ ಎಡ್ಡೆ ಒಂಜಿ ಕಾರ್ಯ ಅಂತ ನಾನು ಪನೆಂದುಲ್ಲೆ ಅಂಚಾದೆ ಈ ಒಂಜಿ ಸಭೆಯನ್ನು ನಡಪೇರತ್ತ ನಿಕ್ಲಿಗೆ ಮಾತೆರೆಗ್ಲೆ ನಾನು ಅಭಿನಂದನೆ ಸಲ್ಲಿಸ ಒಂದುಲ್ಲೆ ದುಂಬತ್ತ ಒಂಜಿ ವಿಷಯವನ್ನು ಪನೋಡು ಅಪ್ಪ ನೆಂಚಿನ ಅಂದ್ ಬಂಡ ಈ ಜಗತ್ತಡೆ ಭಾರಿ ಶ್ರೇಷ್ಠವಾಯಿನ ಸಂಪತ್ತು ಒಂದು ಬಂಡ ಒಂಜಿ ಪ್ರೀತಿ ಬೊಕ್ಕ ಒಂಜಿ ಸಂತೋಷಗೆ ಒಂಜಿ ಪ್ರೀತಿ ಒಂಜಿ ಸಂತೋಷ ಈ ಪ್ರೀತಿಲ ಸಂತೋಷಲ ಓಲು ಪುಟ್ಟದು ಪಿದೈ ಬರ್ಪುಣದು ಬಂಡ ನಮ್ಮ ಅಂತರಾಳೋಡು ಪುಟ್ಟದು ಪಿದೈ ಬರ್ಪುಣಗೆ ನಮ್ಮ ಅಂತರಾಳೋಡು ಐಕ್ಕೆ ಆ ಅಂತರಾಳೋಡು ಅವು ಪುಟ್ಟೋಡು ದಾಂಡ ಎಡ್ಡೆ ಮನಸ್ಸು ಬೋಡಿಗೆ ಆ ಮನಸ್ಸಿಜ್ಜಿದಾಂಡ ನಮ್ಮ ಇದು ಯಾನೆ ಮೂಲ ಪಾತ್ರೆ ಎದುರುಗೊಂಜಿ ಬಿರೋಗೊಂಜಿ ಪಾತ್ರೆ ಒಂದು ಇತ್ತೆಂಡಾಂಡ ಅವು ಏಪಲ ಸಾಕ್ಷಾತಲ ಯಶಸ್ಸಾಪುಜೋ ಅಂಚಾದೆ ಎಡ್ಡೆ ಮನಸ್ಸೆಡೆ ಅಂತರಾಳೊಡ್ದು ನಮ್ಮ ಪ್ರೀತಿ ಸಂತೋಷ ಉಂಡಾವಡು ಅಂತ ಬಂಡದೆ ಅಪಗ
ಅವಳು ಬಾಂಧವ್ಯ ಉಂಟಾಪನಿಗೆ ಮನುಷ್ಯನ ಮಧ್ಯೋಡು ಬಾಂಧವ್ಯ ಉಂಟಾಪನು ಒಂದು ಯಾನು ಬಂದಿನ ಪಾತಿರತ್ತು ಒಂದು ಬೇರೆ ಬ್ರಹ್ಮಶ್ರೀ ನಾರಾಯಣ ಗುರುಕುಳು ಪಂಡಿನಂಚಿನ ಪಾತ್ರ ಆ ಆಧಾರಡು ಸಮಾನತ್ವದ ಆಧಾರದಲ್ಲಿ ಸಮಾಜ ಸ್ಥಾಪನೆ ಆವಡು ಒಂದು ಪಂಡ ಪಣ್ಣಂಚಿನ ಒಂದು ಅಂಚಿತ್ತಿ ಕಾರ್ಯ ಅಂಚಾದ್ರೆ ನಮ್ಮ ಮಲ್ಪನಂಚಿನ ಕೆಲಸದೊಟ್ಟಿಗೆ ನಮ್ಮ ಮಾತ ಭಿನ್ನಾಭಿಪ್ರಾಯನೂ ಬರಿಕಿದ್ದಿದ್ದು ನಮ್ಮ ಒಂಜೇ ಮನುಷ್ಯತ್ವ ಮನುಷ್ಯರೆಂದು ಬಂಡದೆ ಮಾತೆಲ್ಲ ಮಂಗಳೂರು ವಿಶ್ವವಿದ್ಯಾಲಯದ ಕ್ರೀಡಾಂಗಣಡು ಎಲ್ಲ ಬತ್ತು ಸೇರೋಡು ಇದು ಭಾರೀ ಒಂಜಿ ನಾವು ಮಲ್ಪಡೇನು ಮಲ್ಲ ಕೆಲಸ ನೇಡ್ದು ಮಲ್ಲ ಕೆಲಸ ಅಜ್ಜಿ ಅಂಚಾದೆ ಅದೇ ರಕ್ಷಿತರೆ ಇಂದು ಭಾರಿ ಮುಖ್ಯ ನಮ್ಮ ಇನಿ ಒಂಜಿ ಪಾತೆರು ನೆಪಕ್ಕ ಹುಳ್ಬೋದು ಅಂಚಗೆ ಇಂಚಗೆ ಎಂದು ಪಾತೆರು ಬೇರೆ ಬಲ್ಲಿ ನಮ್ಮ ಏಪಲ ಐಕ್ಯ ಮನಸ್ಸು ಎಡ್ಡೆ ಬೋಡು ನೋಡ್ಬಿಟ್ಟೆ ಐಕ್ಯ ಏಪಲ ಐಕ್ಯ ಬನ್ನೊಂದುಲ್ಲೆ ಮನಸ್ಸು ಎಡ್ಡೆ ಮನಸ್ಸಿಡು ನಮ್ಮ ಒಂಜಿ ಕೆಲಸ ಕಾರ್ಯನು ಮಲ್ತಂಡ ಐಕ್ ದೈವಾನುಗ್ರಹ ಉಂಡು ದೇವರನ ಅನುಗ್ರಹ ಏಪಲ ಐಕೊಂಡು ಗುರು ಹಿರಿಯಕ್ಕನ ಅನುಗ್ರಹಕ್ಕೆ ಏಪಲ ಉಪ್ಪುಂಡು ಅಂಚಿತ್ತಿ ಕೆಲಸ ಮುಲ್ಪ ಆವಡು ಅಪ್ಪಗ ನಮ್ಮ ಮಲ್ಪಿಂಚಿ ಎಲ್ಲಂಜಿ ಆ ಸಂವಾದ ಅಕಲೆ ಸಂವಾದ ಇಂಚಿನ ಮಲ್ತೇರು ಮಂಡ ಅಪ್ಪಾಗ ಅಜ್ಞಾನ ಇತ್ತಂಡಿ ಅಪ್ಪಾಗ ನಮ್ಮ ದುಶ್ಚಟಗಳು ಇತ್ತಂಡಿ ನಮ್ಮ ಮೂಢನಂಬಿಕೆಗಳನ್ನು ಇತ್ತಂಡಿ ನಮ್ಮ ಕೆಟ್ಟ ಪದ್ಧತಿಯನ್ನು ಮಾತ್ರ ನಮ್ಮ ಅನುಸರಿಸಿದ ಭಾರಿ ಒಂಜಿ ಹೀನವಾಯಿನ ಸಮಾಜ ಆ ಕಾಲಡು ಅಕಲೆ ಅಂದು ಪಾತೆರೊಂದು ಉಪ್ಪುನಂಚಿನ ಕಾಲ ಆ ಕಾಲಡು ಸಮಾಜನು ಎಡ್ಡೆ ರೀತಿಯಲ್ಲಿ ಕೊಂಡೋಡು ಪಂಪಿನ ಒಂಜಿ ಸದುದ್ದೇಶದ ಅಕಲ್ನ ಸಂವಾದ ನಡತಿರೋದನ್ನೇ ಹೆಂಗೆ ಯಾನ ತೆರೆಯೋಂಡೆ ಅಂಚಾದೆ ಅಂಚಿತ್ತಿ ಸಂವಾದದ ಒಂಜಿ ಕಾರ್ಯಕ್ರಮ 100 ವರ್ಷ ಆದ ಪುನಗ ಮಿತ್ತಿಗೆ ನಮ್ಮ ಎಂಚಿನ ಹೊಸ ಭಾರತನು ನಮ್ಮ ಸ್ಥಾಪನೆ ಮನ್ಪೇರೆ ಎಂಚಿನ ಕನಸು ಕಾಣೊಂದಿಲ್ಲ ನಮ್ಮ ಮಾತಾ ಸರ್ಕಾರದ ಮುಖ್ಯಸ್ಥರನಕಲಿ ಅಕ್ಕಲ್ನ ಒಂಜಿ ಸದುದ್ದೇಶ ನಮ್ಮ ಈಡೇರಿಸೋಡು ಬಂದು ಯಾನೆ ಈ ಸಂದರ್ಭಡು ನಿಕ್ಲಿನ ಮಾತೆಲ್ಲ ಪ್ರಾರ್ಥನೆ ಮಲ್ತೊಂದು ಮಂಗಳೂರು ವಿಶ್ವವಿದ್ಯಾನಿಲಯ ಉಳ್ಳಾಲ ತಾಲೂಕು ನಮ್ಮ ಮಾತೆಲ್ಲ ನೆನಪಿರುದ್ದಿಯೋಡು ಉಳ್ಳಾಲ ತಾಲೂಕು ಮಂಗಳೂರು ವಿಶ್ವವಿದ್ಯಾನಿಲಯ ಉಳ್ಳಾಲ ತಾಲೂಕು ಭಾರಿ ಮಸ್ತ್ ಮಂದಿರಗಳುಂಡು ಮಸ್ತ್ ದೇವಸ್ಥಾನಗಳುಂಡು ಭಾರೀ ಸಂಖ್ಯೆಯ ಮಸೀದಿಲುಂಡು ಇಗ್ಗರ್ಜಿಲುಂಡು ಈ ಉಳ್ಳಾಲ ತಾಲೂಕು ಭಾರೀ ಸಂಖ್ಯೆಯ ಮುಖ್ಯಸ್ಥರು ನಾಯಕರನಕಲು ಉಳ್ಳೇರಿ ದಯಂದು ಬಂಡ ಈ ಸಭೆ ನೋಡಿ ಮಾತೆಲ್ಲ ಪಾತೆರುಡು ಆಯ್ನಂಚಿನ ಒಂಜಿ ಸಭೆ ಎಂದು ಅಂಡ ಮೂಲ ಸಮಯದ ಅಭಾವ ಇತ್ತಿರೋದಾದ ಆಪುಜಿ KT ಸುವರ್ಣರೇ ಮಾಂಜಾದಿ ಮಾತೆ ಈತ ನಿಕ್ಲು ಮಾತ ಮೂಲ ಸೇರೊಂದುಲ್ಲರೆ ಅಂಚಾದಿ ಮಾತೆಲ್ಲ ಈ ಒಂಜಿ ಕಾರ್ಯಕ್ರಮ ಯಶಸ್ವಿ ಮಲ್ತು ಕೊರೋಡು ಪಂಡಿತ ಯಾನೆ ನಿಕ್ಲಡ ಪ್ರಾರ್ಥನೆ ಮಲ್ತೊಂದಿಲ್ಲ ಮಂಗಳೂರು ವಿಶ್ವವಿದ್ಯಾನಿಲಯ ಬ್ರಹ್ಮಶ್ರೀ ನಾರಾಯಣ ಗುರುಕುಲನ ಪೀಠ ಕಲ್ಪನೆ ಉಂಡು ಅಂಚಾದಿ ಆ ಜಾಗಡೆ ಅವು ಬೆಳಗೋಡು ಆ ಜಾಗಡೆ ನಮ್ಮ ಮಾತೆಲ್ಲ ಪಕ್ಷ ಭೇದ ಮರೆತದು ಮಾತ ಧರ್ಮ ಅವಡು ಜಾತಿ ಅವಡು ವರ್ಗ ಅವಡು ನೇನ ಮಾತ ಭೇದಗಳನ್ನ ಮರೆತದು ಆ ಜಾಗಡಿ ಎಲ್ಲ ಬೋದು ಸೇರ್ದು ಎಡ್ಡೆ ಸಂದೇಶ ಉಳ್ಳಾಳ ತಾಲೂಕುಡು ಇಂಚಿತ್ತಿನ ಒಂದು ಎಡ್ಡೆ ಕೆಲಸ ನಡತನಿಗೆ ಎಂದು ಬಂದ್ಬಿನ ಪಾತೆರನು ನಮ್ಮ ಇಡೀ ದೇಶಕ್ಕೆ ಆ ಸಂದೇಶ ಕಡಪುಣ್ಣು ಒಂಜಿನ ಕೆಲಸ ನಮ್ಮ ಮಲ್ತದೆ ನಮ್ಮ ಉಳ್ಳಾಳ ತಾಲೂಕುದ ಒಂದು ದಾಖಲೆನ ಐನ ನಿರ್ಮಾಣ ಮಲ್ಪಡ್ದುಕೊರಡು ಪಂಡದು ಯಾನು ಈ ಸಂದರ್ಭ ನಿಕ್ಲ ಪ್ರಾರ್ಥನೆ ಮಲ್ತಂದು ನೆಕ್ ಮಾತ ದೈವ ನಮ್ಮ ತೋಜಂದಿನ ಒಂಜಿ ಶಕ್ತಿಲುಂಡು ಆ ದೈವಿ ಶಕ್ತಿಲು ಮಾತ ನೆಕ್ ಸಂಪೂರ್ಣವಾಯಿನ ಅನುಗ್ರಹವನ್ನು ಕೊರಡು ಪಂಡಿತರ ಪಾತ್ರೆಯನ್ನು ಪಣ್ಣೋದು ಯಾನು ಎನ್ನ ರಡ್ಡು ಪಾತ್ರೆ ಉಂಟವೆ ಮಾತೆರೆಗಳು ಧನ್ಯವಾದ ಮೀರ್ದು ಒಟ್ಟಿಗೆ ಹಾಕ ನಮ್ಮ ಪೂರ ಈ ಒಂಜಿ ಮಣ್ಣದ ಕಂಪುಣು ಇಡೀ ವಿಶ್ವಗೂ ಪಸರಿಸರ್ಗ ಪನ್ಪುಣ ಅಂಚಿನ ಒಂಜಿ ಭಾರಿ ಮಲ್ಲ ಒಂಜಿ ಹೇಳಿಕೆಯನ್ನು ಕುರಿತು ಈ ಕಾರ್ಯಕ್ರಮಗೂ ಸಾರ ಜನ ಸೇರಿದು ಎಲ್ಲಂಜಿದ ಕೊಣಾಜದ ವಿಶ್ವವಿದ್ಯಾನಿಲಯದ ಆವರಣ ನಮ್ಮ ಜನಸಂಖ್ಯೆ 10,000 15,000 ಮಿತ್ತು ಆವಡು ನಮ್ಮ ಪೂರ ಏಕೆ ಸಹಕಾರ ಕೊರ್ಕೊಂಪಿನ ಒಂಜಿ ಪಾತ್ರೆನ ಪಂಡದ ನಂಗೆ ಉರಿದಿಂಬಿಸೇನ ಅಂಚಿನ ನಮ್ಮ ಗುರುಕುಲು ಅಂಚನೆ ರವೀಂದ್ರ ರೈಕುಲು ಅಧ್ಯಕ್ಷರು ಬಂಟರ ಸಂಘ ಉಳ್ಳಾಲ ವಲಯ ಅಂಬೆರೆಗೆ ನಾನು ಹೃತ್ಪೂರ್ವಕವಾದ ಸೊಲ್ಮೇಣ ಸಂದ ಒಂದು ನನ್ನ ಪಲ್ಲಕಣೆ ಕಾರ್ಯಕ್ರಮದ ಅಂತಿಮ ಹಂತಕ್ಕೂ ಬರೋದಿಲ್ಲ ದಯಮಲ್ತದ ಅಂಚುಳ್ಳ ನಿಖಲ್ನ ಪೂರೆಲ್ಲ ಪುದಾರ್ಪಣ್ಣ ಮಸ್ತ್ ಪುರ್ತಾಪುಣ್ಣ ಅಂಚದು ಪ್ರತಿ ಒರಿಯನ್ಲ ಯಾನು ಸ್ವಾಗತ ಕೊರೊಂದು ಎಲ್ಲಂಜ ಕಾರ್ಯಕ್ರಮಗೂ ನಿಖಲ್ನ ಉಪಸ್ಥಿತಿ ಮಾತ್ರ ನಿಖಲ್ನ ಒಟ್ಟಿಗೆ ಮಲ್ಲ ಮಟ್ಟದ ಜನಗಳನ್ನು ಎತ್ತೊಂದು ಬರ್ತದೆ ನಮ್ಮ ಸತೀಶನೆ ಪಲ್ಲಕಣೆ ಒಬ್ಬೇ ಒಂಜಿ ಎಲ್ಲೆಲ್ಲ ಭಿನ್ನಾಭಿಪ್ರಾಯ ಅವು ಸಹಜ ಬರ್ಪಿನ ಅವೇನು ಪೂರ್ಣ ಮರತ್ತದು ಎಲ್ಲಂಜಿ ಆ ಮೂಲಕ ನಮ್ಮ ಉಳ್ಳಾಲ ವಲಯದ ಹಿರಿಮೆ ಗರಿಮೆನು ನಮ್ಮ ವಿಶ್ವಗೂ ಪಸರಿಸಾಗ ಪಂಡೊಂದು ಕಡೆಕಾದ ನಮ್ಮ ಈ ಒಂಜಿ ಕಾರ್ಯಕ್ರಮದ ಬಗ್ಗೆ ಪನ್ಪುಂಡಾಂಡ ಪೂರ ಸಮಾಜದ ವರ್ಗದ ಒಟ್ಟಿಗೆ ಸೇರಿಸ ಒಂದು ಪೂರ ಪಕ್ಷದ ಒಟ್ಟಿಗೆ ಸೇರಿಸ ಒಂದು ಈ ಕಾರ್ಯಕ್ರಮ ಮಲ್ಪುಡು ಮಣ್ಪುನ ಚಿಂತನೆಯನ್ನು ಕೊರನಾರೆ ನಮ್ಮ ಶ್ರೀ KT ಸುವರ್ಣರು ಬಹುಶಃ ನಂಗೆ ಬೋಡಾಯಿನ ಅಂದುವೆ
ನಮ್ಮ ಇಂಚಿನ ಒಂಜಿ ಒಟ್ಟಿಗೆ ಇತ್ತಂಡ ಏಪಲ ನಂಗೆ ತೊಂದರೆ ಆವಂದು ಅಂಚಾದು KT ಸುವರ್ಣರ್ನ ಒಂಜಿ ಗುರ್ಕಾರ್ ಮೇಡು ಪತ್ತಪ್ಪೆ ಜೋಗು ನಲ್ಲ ಇಂಚಿನ ಸೇರಿದ ಇಂಚಿನ ಕಾರ್ಯಕ್ರಮ ಮಲ್ಪಗ ಆ ಮೂಲಕ KT ಸುವರ್ಣ ಮುಂದಾಲುತ್ತೋಡು ಎರಡಂಜದ ಉಳ್ಳಾಳದ ಕಾರ್ಯಕ್ರಮಗೂ ಸಾರ ಸಾರ ಜನ ಬರ್ಪುಣಂಚಿನ ವ್ಯವಸ್ಥೆಗೆ KT ಸುವರ್ಣರ್ ಇತ್ತೇನೆ ಕಂಕಣ ಭದ್ರ ದುಡಿತೇರು ನೇತ ಕೇಂದ್ರ ಬಿಂದು ಐನಂಚಿನ ರಕ್ಷಿತರೆ ಅಂಚನೆ ಮಾತ ಇನಿ ರವಿಣ್ಣನೆ ಅಂಚನೆ ಮಾತ ಐತಲ್ರೆ ಮಾತ ಗಣ್ಯಾದಿಗಣಿ ಅತಿಥಿಗಳು ಬೈದೇರು ಭಾರಿ ಖುಷಿ ಅವೊಂದುಂಡು ದಯಬಂಡ ನಾರಾಯಣಗುರು ಪಣ್ಣ ಒಂದೇ ಜಾತಿ ಒಂದೇ ಮತ ಒಂದೇ ದೇವರು ನಾರಾಯಣಗುರು ಖಾಲಿ ಬಿಲ್ಲವಾಗ ಮಾತ್ರ ಹತ್ತು ಗುರುಗಳು ಆರು ಮಾತ ಹಿಂದುಳಿದ ಸಮಾಜವನ್ನು ಒಟ್ಟು ಸೇರಿಸೈನ ಎಂಗ್ಲು ಒಂದೇ ಮಾತ ಜಾತಿ ಒಂಜೇ ದೇವರಿಪ್ಪಣೆ ಒಂಜೇ ಮತ ಅಂಜ ಪಣ್ಪಣ ಆ ಒಂಜಿ ಸಂದೇಶ ನಮ್ಮ ಇನ್ನ ವೇದಿಕೆ ತೋಜಿ ಒಂದು ಪಣಿಯರ ಭಾರಿ ಸಂತೋಷ ಒಂದನು ಇಂಚಾದ ಇನಿ ನಮ್ಮ ಪಣ್ಣಂಚಿನ ಮಾತ ಇನಿ ಆ ಒಂಜಿ ಸಮಾಜದ ಮುಖಂಡರು ಹಿರಿಯರು ಬೈದೇರು ಭಾರಿ ಸಂತೋಷ ಒಂದುಂಡು ಎಲ್ಲಂಜಿದ ಕಾರ್ಯಕ್ರಮಡು ರಕ್ಷಿತರು ಪಣ್ತರು 10 ಬಸ್ಸು ನಂಗೆ ಉಳ್ಳಾಲ ಕೊರ್ಪೇರಂದು ಮುರಣಿದ ಸಭೆಟ್ಟು ಎಂಗ್ಲ 10 ಬಿಲ್ಲವ ಸಂಘಗೂ ಒಂಜೊಂಜಿ ಬಸ್ಸು ಎಂಗ್ಲು ಪಂತ ಅವು ಖಾಲಿ ಬಿಲ್ಲವ ಸಂಘಗತ್ತೆ ಅಕ್ಕಲ ಹಿಂಗೆ ಹ್ಯಾಂಡಲ್ ಮಾಡ್ಬೋಡು ಐಟು ಮಾತಾ ಸಮಾಜದಕ್ಕಲ್ಲ ಬರೋಳಿ ಬೋಡಂಡ ಐನ ಅಂಚಿ ಮಲ್ತದ್ದು ಓಡೆಗಳ ಅಂತೂ ಬಸ್ಸು ಫುಲ್ ಆದ ಬರೋಡು ಅಂಚನೆ ಮಾತಾ ಸಮಾಜದ ಮುಖಂಡರು ಕನಿಷ್ಠ ಒಂಜಿ 50 ಜನ ನಿಖಲ ಸಮಾಜ ಹಿಡಿದು ಬರ್ಪಲೆಕ ನಿಖಲ ಪ್ರಯತ್ನ ಮಾಡ್ತದೆ ಮಾತೇರ್ಲ ಬರ್ಪಲೆಕ ಮಂದದ ನಿಖಲೆಗೆ ಬಹುಶಃ VIP ಒಂಜಿ ಪಲ ಅಂಜನೆ ಕಾಕಜಿಲ್ಲ ಪೂರ ನಿಖಲೆ ಮುಲ್ಪ ಇತ್ತನಕಲೆ ಕುರ್ದನ್ನ ಬಾಕಿ ಇತ್ತನಕಲೆಗೆ ಎತ್ತವನ ವ್ಯವಸ್ಥೆ ರವೀಂದ್ರ ಎಂಕ್ಲು ರವೀಂದ್ರ ಎಂಕ್ಲು ಮತ್ತು ಎತ್ತಬ ಅಂಚ ಮಾತಾ ಸಮಾಜಲನ್ನು ಒಟ್ಟು ಸೇರಿದು ಎಲ್ಲಂಜದ ಕಾರ್ಯಕ್ರಮನು ಯಶಸ್ವಿ ಮಲ್ಪಗ ನಮ್ಮ ಉಳ್ಳಾಲ ಕೋಣಾಜಡ್ ಬಾರಿ ಮಲ್ಲ ಅವೊಂಜಿ ಅಧ್ಯಯನ ಪೀಠ ಹಾಕೊಂಡು ಅವು ನಂಗೆ ಭಾರಿ ಹೆಮ್ಮೆ ಅವಳ ಯೂನಿವರ್ಸಿಟಿ ಅವು ಒಂಜಿ ಜಾತಿ ಸಮುದಾಯಕ್ಕೆ ಸೇರಿನತ್ತು ಇಡೀ ಸಮಾಜದ ಹಿಂದೂ ಧರ್ಮಕ್ಕೆ ಒಂಜಿ ನಂಗೆ ಒಂಜಿ ಅವೊಂಜಿ ಮರಪೆರಂಚಿನ ಒಂಜಿ ಆ ಕೇಂದ್ರ ಬಿಂದು ಆಯರ ಉಂಡು ಶಿವಗಿರಿದ ಒಂಜಿ ಪೀಠ ಮೂಲ ಆಪುಂಡು ಬಂಡಿ ಭಾರಿ ಸಂತೋಷ ಉಂಡು ಅಂಚನೆ ಆ ಗುರುಕುಲನ ಆಶೀರ್ವಾದ ಮಾತ್ರ ತಿಕ್ಕಾಡು ಇನಿ ಮೂಲ ಬತ್ತನ ಏರಂಡಲ ಹಿರಿಯಾಕಲು ನೆತ್ತ ಬಿಲ್ಲೋ ಸಂಘದ ಮುಖಂಡರಲ್ಲಿ ಇತ್ತನ ಇನ್ವಿಟೇಷನ್ ಮಾತ 11 ಪೋಡು ದಯಮಲ್ತದೆ ಅಂಚಾದ ನಿಕ್ಲಟ ನಿರಂತರ ರವೀಂದ್ರಲ್ಲ ಇಂಕುಲ ಸಂಪರ್ಕ ಇಡುಪ್ಪ ಏರೇರ್ನ ಬಸ್ಸು ಎಲ್ಲ ನನ್ನ ನಿಕ್ಲು ಕೇಂದ್ರ ಇನ್ನು ರಕ್ಷಿತರಡ ಆ ಬಸ್ಸುತ್ತ ವ್ಯವಸ್ಥೆ ಮಲ್ಪು ಇನ್ನು ನಮ್ಮ ಅಡಡೆ ಅಡ್ರೆಸ್ ಕೊರ್ದು ಅಡೆ ಕಡಪುರ್ನ ವ್ಯವಸ್ಥೆ ಮಲ್ಪು ಎಲ್ಲ ಅಂಚ ಅಲ್ಪಲ್ಪದ ಸಂಘದಕ್ಕಲು ಐನು ಒಂಜಿ 2 ಜನ ನಿಕ್ಲು ಪುದಾರ್ ಕೊರಡು ಅವು ಏರ್ನ ಫೋನ್ ನಂಬರಲ್ಲಿ ಕೊರಿಯರ್ನ ಅಡೆ ಬಸ್ಸನ್ನು ಮುಟ್ಟವನ ವ್ಯವಸ್ಥೆ ಮಲ್ಪ ಅಂಚಾದ ನಿಕ್ಲಿನ ಏರಿಯಾಡು ಮಾತಾ ಸಮಾಜದಕ್ಕಲಿಗೆ ಬಿಲ್ಲವ ಸಂಘದಕ್ಕಲು ನಿಕ್ಲಿಗೆ ಜವಾಬ್ದಾರಿ ಅದೇ ಮಾತಾ ಬಿಲ್ಲವನ ಆ ಏರಿಯಾದ ಬಿಲ್ಲವ ಮಾತ್ರ ಹತ್ತು ಮಾತಾ ಸಮಾಜದಕ್ಕಲಿಗೆ ಇನ್ವಿಟೇಷನ್ ತಿಕ್ಕಂದನಕ್ಲಿ ತಿಕ್ಕವನ ವ್ಯವಸ್ಥೆ ಬಿಲ್ಲವ ಸಂಘದಕ್ಕೆ ಮಲ್ಪೋಡು ಪಣ್ಣೊಂದು ಇಂಥ ಎಲ್ಲಂಜದ ಇನಿ ಬತ್ತದು ಮಾತಾ ಸಮಾಜದಕ್ಕಲು ಇನಿ ಸಾಕಾರ ಒಟ್ಟಾದ ಬತ್ತದು ಇಂಥ ಸಭೆನ ಯಶಸ್ವಿ ಮಲ್ತನ ಅಂಚಿನ ಮಾತಾ ಸಮಾಜದ ಮುಖಂಡರುಗಳ ಹಿರಿಯಾಗ್ಲಿಲ್ಲ ಮುಖರ ತರದಗ್ಗದ ನಮಸ್ಕಾರ ಮಲ್ತೊಂದು ಎನ್ನ ಒಂದೆರಡು ಪಾತ್ರ ಜೈ ಹಿಂದ್ ಅಂಜನೆ ಬಸ್ಸದ ವ್ಯವಸ್ಥೆ ಎಲ್ಲ ಉಂಡು ಪೂರೆಲ್ಲ ಸಹಕಾರ ಕೊಡು ಪಣ್ಣಂಚಿನ KT ಸುವರ್ಣ ಮುಂದಾಲೊತ್ತೋಡು ನಮ್ಮ ಈ ಕಾರ್ಯಕ್ರಮ ಮಲ್ಕ ಪಂಡೊಂದು ಐತೊಟ್ಟಿಗೆ ದಾದ ಪಂಡಾಂಡ ಕಾರ್ಯಕ್ರಮ ಎಕಡೆ ರಕ್ಷಿತ ಪಣ್ಣಕಡೆ ಆಪುಂಡು ಬಹುಶಃ ದೂರದಾಗ ಪಣ್ಣಕೊಂತ ಲೇಟ್ ಆಪುಂಡು ಅಂಚಾದ ಕೈತಾಳ ಇತ್ತಿನ ಉಳ್ಳಾಳಾದ ಪೂರೆಲ್ಲ ಆ 9 ಗಂಟೆದ ಉಲಾಯಿ ಆ ಒಂಜಿ ಜಾಗಡ್ ಸೇರಿದು ಆ ಒಂಜಿ ಮಲ್ಲ ಮಟ್ಟದ ಧಾರ್ಮಿಕ ಕಾರ್ಯಕ್ರಮ ನಿಕಲು ಸಾಕ್ಷಿ ಅವಡನ್ನು ಪಂಡೊಂದು ಅಂಚನೆ ಆಮಂತ್ರಣ ಪತ್ರಿಕೆಗೆ ಪೂರ ಸಂಘದಕ್ಕೆಲ್ಲ ಕೊರ್ಪ ನಿಖಲ್ ಮತ್ತು 11 ಬೋರ್ಡು ಆಯಾ ಎಕಡೆ ಅಧ್ಯಕ್ಷರು ಪನ್ನಕಣೆ ಆಯಾ ಗ್ರಾಮ ಸಂಘ ಸಂಸ್ಥದ ಪದಾಧಿಕಾರನಗಳಿಗೆ ಪೂರ ಸಮಾಜದಕ್ಲಿಗೆಲ್ಲ ಆ ಒಂದು ಆಮಂತ್ರಣ ಪತ್ರಿಕೆಯನ್ನು ಕೊರ್ಪುಣ ಜವಾಬ್ದಾರಿ ಆಯಾ ಗ್ರಾಮದ ಬಿಲ್ಲವ ಪ್ರತಿನಿಧಿಗಳು ಮಲ್ಪೋಡು ಪಂಡೊಂದು ಕಡೆಕಾದ ನಮ್ಮ ಈ ಒಂಜಿ ಕಾರ್ಯಕ್ರಮದ ಕಡೆಕಾದ ಧನ್ಯವಾದ ಸಮರ್ಪಣೆ ನಮ್ಮ ಓಂ ಶ್ರೀ ಗುರುಭ್ಯೋ ನಮಃ. ಡಿಸೆಂಬರ್ 3 ತಾರೀಕಿದನಿ ನಡಪುನಂಚಿನ ಮಂಗಳೂರು ವಿಶ್ವವಿದ್ಯಾನಿಲಯದ ಆಶಯಡು ಬ್ರಹ್ಮಶ್ರೀ ನಾರಾಯಣ ಗುರು ಬೊಕ್ಕ ಮಹಾತ್ಮ ಗಾಂಧಿ ಸಂವಾದದ ಶತಮಾನೋತ್ಸವದ ಈ ಒಂದು ಕಾರ್ಯಕ್ರಮದ ಆಮಂತ್ರಣ ಪತ್ರಿಕೆಯ ಬಿಡುಗಡೆಗೆ ನಮ್ಮ ಮಾತು ಸೇರಿದು ಆಮಂತ್ರಣ ಪತ್ರಿಕೆ ಬಿಡುಗಡೆ ಆಗ್ತದೆ. ಈ ಕಾರ್ಯಕ್ರಮದ ಆಮಂತ್ರಣ ಪತ್ರಿಕೆ ಬಿಡುಗಡೆ ಮಂತಿನ ದಕ್ಷಿಣ ಕನ್ನಡ ಜಿಲ್ಲಾ ಭಾರತೀಯ ಜನತಾ ಪಾರ್ಟಿದ ಅಧ್ಯಕ್ಷರು ಶ್ರೀ ಸತೀಶ್ ಕುಂಪಾಲ ಅಂಬೇರಿಗೆ ಹೃತ್ಪೂರ್ವಕ ಧನ್ಯವಾದಗಳು. ಅಂಚನೆ ಈ ಕಾರ್ಯಕ್ರಮದ ಅಧ್ಯಕ್ಷತೆ ವಹಿಸಿದ ಶ್ರೀ KT ಸುವರ್ಣರು ಮೇರೆಗಳ ಹೃತ್ಪೂರ್ವಕ ಧನ್ಯವಾದಗಳು. ಅಂಚನೆ ಯಲಂಜಿ ನಡಪುನಂಚಿನ ಕಾರ್ಯಕ್ರಮದ ಗೌರವ ಪ್ರಧಾನ ಕಾರ್ಯದರ್ಶಿ ರಕ್ಷಿತ್ ಶಿವರಾಮ್ ಮೇರೆಗಳ ಹೃತ್ಪೂರ್ವಕ ಧನ್ಯವಾದಗಳು. ಅಂಚನೆ ಇನಿ
ಈ ಒಂಜಿ ಕಾರ್ಯಕ್ರಮಡು ಉಳ್ಳಾಲ ವಲಯದ ಮಾತಾ ಸಮಾಜದ ಪ್ರಮುಖರು ಅಂಚನೆ ಸಂಘಟನೆ ಸಂಘ ಸಂಸ್ಥೆದ ಮಾತಾ ಪ್ರಮುಖರಿಗಳ ಒಟ್ಟಿಗೆ ಹೃತ್ಪೂರ್ವಕ ಧನ್ಯವಾದಗಳು. ಅಂಚನೆ ಈ ಒಂಜಿ ಕಾರ್ಯಕ್ರಮದ ಸೇರಿದ ಮಾತಾ ಸಮಾಜ ಬಂಧುಗಳಿಲ್ಲ, ಪತ್ರಿಕಾ ಮಾಧ್ಯಮ ಟಿವಿ ಮಾಧ್ಯಮದ ಮಾತಾ ಬಂಧುಗಳಿಲ್ಲ ಒಂದೇ ಮಾತಾಡಲು ಹೃತ್ಪೂರ್ವಕ ಧನ್ಯವಾದ.